This program is brought to you by Shashi Detergent Soap. Shashi ಇದ್ದಲ್ಲಿ ಕೊಳೆಯ ಮಾತೆಲ್ಲಿ. Powered by Citadel Developers, Astra Group, Sadguru Ayurveda Gram Floor Soap, Cycle Pure Agarbatti, V2 Realty. ನಮಸ್ಕಾರ. ಕರಾವಳಿ ಕರ್ನಾಟಕದ ನಾಡಿ ಮಿಡಿತ ದ ಪಲ್ಸ್ ಆಫ್ ಪೋಸ್ಟಲ್ ಕರ್ನಾಟಕ ನೋಡ್ತಾ ಇರುವಂತಹ ನಮ್ಮ ಟಿವಿಯ ವೀಕ್ಷಕರಿಗೆ ಪ್ರೀತಿಪೂರ್ವಕವಾದಂತಹ ಸ್ವಾಗತ, ಸುಸ್ವಾಗತ. ತಾಯಂದ್ರಿಗಾಗಿ ಮಾಡಿದಂಥ ಈ ವೇದಿಕೆಯಲ್ಲಿ ಸಂಭ್ರಮಾಚರಣೆ ನಡೀತಾ ಇದೆ. ಇಟ್ ಇಸ್ ಸೆಲೆಬ್ರೇಷನ್ ಟೈಮ್. ಯಾಕೆ ಸೆಲೆಬ್ರೇಷನ್ ಅಂತ ಹೇಳಿದ್ರೆ ಒಂದು ರೀಸನ್, ಈ ರೌಂಡ್ ಆದ ನಂತರ ನಾವು ಡೈರೆಕ್ಟ್ಲಿ ಹೋಗ್ತಾ ಇರುವಂಥ ಫಿನಾಲೆ ರೌಂಡಿಗೆ. ಸೊ ಈಗ ಆಗ್ತಾ ಇದೆ ಸೆಮಿಫಿನಾಲೆ ರೌಂಡಲ್ಲಿ ಗ್ರೂಪ್ ರೌಂಡ್. ಸೆಕೆಂಡ್ ರೀಸನ್ ಫಾರ್ ಸೆಲೆಬ್ರೇಷನ್, ಈ ಗ್ರೂಪ್ ರೌಂಡ್ನ ಥೀಮ್ ಇರೋದೇ ಸೆಲೆಬ್ರೇಷನ್. ಸೊ ಯಾವ ರೀತಿಯ ಸಂಭ್ರಮಾಚರಣೆ ಆಗಿರ್ಬೋದು, ಆ ಥೀಮನ್ನು ತಗೊಂಡು ಗ್ರೂಪ್ ರೌಂಡನ್ನು ಪ್ರೆಸೆಂಟ್ ಮಾಡ್ಲಿಕ್ಕೆ ಬರ್ತಾ ಇರುವಂತಹ ನಮ್ಮ ಸೆಮಿಫೈನಲಿಸ್ಟ್ ಮಮ್ಮೀಸಿಗೆ ಆಲ್ ದ ಬೆಸ್ಟ್, ಆಲ್ ದ ಬೆಸ್ಟ್, ಆಲ್ ದ ಬೆಸ್ಟ್. ಎಸ್, ಮಮ್ಮೀಸ್ ರೆಡಿ ಆಗಿದ್ದಾರೆ. ನೀವು ಕೂಡ ಕುತೂಹಲದಿಂದ ಕಾಯ್ತಾ ಇದ್ದೀರಾ. ಶಶಿ ಡಿಟರ್ಜೆಂಟ್ ಪ್ರೆಸೆಂಟ್ಸ್ ಡಾನ್ಸ್ ಮಮ್ಮಿ ಡಾನ್ಸ್ ಸೀಸನ್ 8 ಪವರ್ಡ್ ಬೈ ಅಸ್ತ್ರಾ ಗ್ರೂಪ್, ಸಿಟಡೆಲ್ ಡೆವಲಪರ್ಸ್, ಸದ್ಗುರು ಗ್ರಾಮ್ ಫ್ಲವರ್ ಸೋಪ್ ಹಾಗೂ ಸೈಕಲ್ ಪ್ಯೂರ್ ಅಗರಬತ್ತಿ. ನಮ್ಮ ಎಲ್ಲ ಸ್ಪಾನ್ಸರ್ಸ್ಗೆ ದೊಡ್ಡದಾದ ಒಂದು ಥ್ಯಾಂಕ್ಸ್. ಯಾಕಂದರೆ ಅವರ ಸಪೋರ್ಟ್ನಿಂದ ಈ 8th ಸೀಸನ್ ಬಹಳ ಸುಂದರವಾಗಿ ಮೂಡಿ ಬರ್ತಾ ಇದೆ. ಅವರಿಗೆಲ್ಲರೂ ಥ್ಯಾಂಕ್ಸನ್ನು ಹೇಳ್ತಾ ನಮ್ಮ ಹೊಸ ಎಪಿಸೋಡನ್ನು ಪ್ರಾರಂಭಿಸುವಂತಹ ಸಮಯ. ಸೆಮಿಫಿನಾಲೆ ರೌಂಡ್ ಗ್ರೂಪ್ಸ್ ತಯಾರಾಗಿದೆ. ಇವರನ್ನು ಜಡ್ಜ್ ಮಾಡಲಿಕ್ಕೆ ಜಡ್ಜ್ಮೆಂಟ್ಗೆ ಬರುವಂಥ ನಮ್ಮ ಜಡ್ಜಸ್ ಕೂಡ ತಯಾರಾಗಿದ್ದಾರೆ. ಸೊ ಜೋರ್ದಾರ್ ತಾಲಿಯೋ ಕೆ ಸಾಥ್ ಲೆಟ್ಸ್ ಕಾಲ್ ಅಪಾನ್ ಆರ್ ಲವ್ಲಿ ಟು ಜಡ್ಜಸ್. ಫಸ್ಟ್ ಆಫ್ ಆಲ್ ಡಾನ್ಸ್ ಕಾ ಡ್ಯಾಡಿ, ನಮ್ಮೆಲ್ಲರ ಪ್ರೀತಿಯ ಗುರುಗಳು ಅಂತ ಹೇಳ್ಬೋದು. ಅದೆಷ್ಟೋ ವೇದಿಕೆಯಲ್ಲಿ ಜನರನ್ನು ಗುರುವಿನ ಸ್ಥಾನದಲ್ಲಿ ನಿಂತ್ಕೊಂಡು ತಿದ್ದಿ ತೀಡಿ ಕರೆಕ್ಟ್ ಮಾಡಿದಂತಹ ಗುರು. ವಿ ಹ್ಯಾವ್ ಅ ಜಡ್ಜ್ ಟುಡೇ, ಪ್ರಮೋದ್ ಆಳ್ವಾ ಸರ್. ಸಂಭ್ರಮಾಚರಣೆ, ಸೆಲೆಬ್ರೇಷನ್ ಅಂತ ಹೇಳಿದ ತಕ್ಷಣ ಕರೆಕ್ಟಾಗಿ ಸೆಲೆಬ್ರೇಷನ್ಗೆ ರೆಡಿಯಾಗಿ ಬೈದಿದ್ದೀರಾ. ಲುಕಿಂಗ್ ಡ್ಯಾಮ್ ವಂಡರ್ಫುಲ್, ಸೂಪರ್. ಸೊ ವೆಲ್ಕಮ್ ಟು ಸೆಮಿಫಿನಾಲೆ ಪ್ರಮೋದ್ ಸರ್. ಥ್ಯಾಂಕ್ ಯು ಸೋ ಮಚ್. ಎಸ್, ಗ್ರೂಪ್ ರೌಂಡ್ ರೆಡಿ ಆತುಂಡು. ತುಂಬಾ ಎಕ್ಸೈಟ್ಮೆಂಟ್ ಆದಂತ ರೌಂಡ್. ಎಸ್, ಎಂಗ್ಲಿಗೆ ಮಾತಾಡಲ್ಲ ಖುಷಿ ಆಪುಂಡು ಗ್ರೂಪ್ ರೌಂಡ್. ಆಯ್ಪಂಡ ಈಜಿಂಡ ಸ್ಟೇಜ್ ಒಂಜಿ 2 ಜನ ಮಾತ್ರ ಇಪ್ಪೇರು, ಇನಿ ಫುಲ್ ಸ್ಟೇಜ್ ನಿಲ್ಕೆ ಜನ ಪನ್ಪೇರ ಅದ. ಸೊ ವಾಟ್ ಆರ್ ಯು ಎಕ್ಸ್ಪೆಕ್ಟಿಂಗ್? ಡೆಫಿನೆಟ್ಲಿ ಒಂಜಿ ಆಸ್ ಅ ಕೊರಿಯೋಗ್ರಾಫರ್ ಭಯಂಕರ ಒಂಜಿ ಪ್ಲಸ್ ಪಾಯಿಂಟ್ ಗ್ರೂಪ್ ರೌಂಡ್. ಫಾರ್ಮೇಷನ್ಸ್ ತೋಚ್ಪಾವಲಿ, ಕ್ರಿಯೇಟಿವಿಟಿ ಅದನ್ನು ತೋಚ್ಪಾವಲಿ, ಕಾನ್ಸೆಪ್ಟನ್ನು ಹೈಲೈಟ್ ಮಲ್ಪೋಲಿ ಆಗ. ಸೊ ಒಂಜಿ ಕಂಟೆಕ್ಸ್ಟನ್ನು ಏನು ಮಮ್ಮಿ ಉಳ್ಳೇರ ಅರೇನು ಒಂಜಿ ಹೈಲೈಟ್ ಮಲ್ಪನ ಅಂಚಿನ ಒಂಜಿ ಮಲ್ಲ ಅಪಾರ್ಚುನಿಟಿ ಆಸ್ ಅ ಕೊರಿಯೋಗ್ರಾಫರ್ಗೆ. ಸೊ ಆಯ್ನ ಏತ್ ಟ್ಯಾಲೆಂಟ್ ಉಂಡು ದಾದಾಪುರ ಆಗಿ ತೋಚ್ಪಾರಬೋಡು ಆಯ್ನ ಪೂರ ತೋಚ್ಪಾವಲಿ ಈ ರೌಂಡ್. ಸೂಪರ್. ಇರ್ ಪಂಡಿ ಲೆಕ್ಕನೆ ಏಪಲ ಮಮ್ಮೀಸ್ನ ಜಡ್ಜ್ ಮಲ್ಪುನ ಅಂಡ ಮೂಲ ಬೆಸ್ಟ್ ಕೊರಿಯೋಗ್ರಫಿನ್ಲ ಎಂಕಲ್ ಜಡ್ಜ್ ಮಲ್ತೊಂದುಲ್ಲ. ಸೊ ಡಬಲ್ ಧಮಾಕ ಫಾರ್ ದ ಜಡ್ಜಸ್, ರೆಸ್ಪಾನ್ಸಿಬಿಲಿಟಿ ಜಾಸ್ತಿ ಆಪುಂಡು. ಎನಿವೇಸ್, ಆಲ್ ದ ವೆರಿ ಬೆಸ್ಟ್. ಥ್ಯಾಂಕ್ ಯು ಸೋ ಮಚ್. ಹಾಟ್ ಸೀಟ್ ಇಸ್ ವೇಟಿಂಗ್ ಫಾರ್ ಯು. ಥ್ಯಾಂಕ್ ಯು. ಸೊ ಎಂಕಲ್ನೊಟ್ಟಿಗೆ ಉಳ್ಳೇರು ಎಂಕಲ್ನ ಸೆಕೆಂಡ್ ಜಡ್ಜ್ ಆರನ್ನು ಮಾಡೆಲ್ ಪನೊಲಿ, ಹೀರೋನ್ ಪನೊಲಿ, ಡೈರೆಕ್ಟರ್ ಪನೊಲಿ, ಕೋರಿಯೋಗ್ರಾಫರ್ ಪನೊಲಿ, ಡಾನ್ಸರ್ ಅಂತ ಪನೊಲಿ, ಸಕಲ ಕಲಾ ವಲ್ಲಭ. ಸೊ ವೆರಿ ಟ್ಯಾಲೆಂಟೆಡ್ ಎಲ್ಟನ್ ಜೆಫ್. Welcome. Thank you so much. And not to say, you're actually looking very nice. Thank you so much. Fab. ಏತ್ ಜನ ಇರೇನು ದುರಂದರ್ ಫಿಲ್ಮ್ ತೂದ್ ಆಯ್ ಬೊಕ್ಕ ಬತ್ತದಿರೆ ಕಾಲ್ ಮಲ್ದೇರು ಪನ್ಲೆ. ಸೀರಿಯಸ್ಲಿ ಆಲ್ ಥ್ರೂ ದ ಮೂವಿ ಎಂಕ್ ಹೀರೆ ತೋಜೊಂದಿತ್ತಾರ. ಜಿ ಸೀರಿಯಸ್ಲಿ ಬೋನಣ್ಣ, ಇಟ್ ಈಸ್ ಫೀಲ್ಸ್ ಗುಡ್. ಪನ್ಪೆ ಮಸ್ತ್ ಜನ ಮಂತದೇರು ಬಾಂಬೆಡ್ಲ ಫೋನ್ ಬತ್ತಂಡು ಕುಡ್ಲದಕ್ಲ ಪಂತೇರು ಮಸ್ತ್ ಜನ ಪಂತೇರು. ಬಟ್ don't know what to say, how to respond. Nothing less than that star. We have a star by ourselves, and Tulunadu is proud of you. Thank you so much. So going to the group round, celebration round avundundu. What are you expecting? How many golden buzzers can we expect? See, enna kaititana devaranche manpane yan performance onde matra illa golden buzzer korpane. Okay, but apart from everything,
ರೂಲ್ ಅಂದೊಂಜುಂಡು. ಸೊ ವಿ ಎಕ್ಸ್ಪೆಕ್ಟಿಂಗ್ ವೆರಿ ಗುಡ್ ಪರ್ಫಾರ್ಮೆನ್ಸಸ್ ಪನ್ಪೇನೆ. ಎಕ್ಸಾಕ್ಟ್ಲಿ ದ ಕೊರಿಯೋಗ್ರಫರ್ಗೆ ಎಂಚ ಪನ್ನ ಬಂಗಾರ ಕೈಟ್ ತಿಕ್ಕಿಲಕೈತೆ, ಬಿಕಾಸ್ ದೇ ಹ್ಯಾವ್ ಅ ಹ್ಯೂಜ್ ಗ್ರೂಪ್, ಯೂಸೇಜ್ ಆಫ್ ಪ್ರಾಪರ್ಟಿ, ಅಗೇನ್ ದ ಕಂಟೆಸ್ಟೆಂಟ್ ಅವಾರ್ಡ್, ಸೊ ದೇ ಕ್ಯಾನ್ ಶೋ ದೇರ್ ಸ್ಕಿಲ್ಸ್ ಪನ್ನೋಲಿ. ಆ್ಯಂಡ್ ನೆವರ್ದಲೆಸ್ ಐ ವುಡ್ ವಾಂಟ್ ಟು ಟೆಲ್ ದೆಮ್ ಲೈಕ್ ಪರ್ಫಾರ್ಮ್ ಎಟ್ ದೆಮ್ ಅನ್ಪ್ಲೆ, ಕಾನ್ಫಿಡೆನ್ಸ್ ಮನ್ಪ್ಲೆ. ಐತೆ ಎಕಡ್ದ ರೌಂಡ್ ನಮ್ಮ ಸೋಲೋ ಎತ್ತಿನ ಒಂತೆ ನರ್ವಸ್ ಆಯ್ರಂಚ, ಬಟ್ ಟು ಬ್ಯಾಕಪ್ ದೆಮ್ ಡಾನ್ಸರ್ಸ್ ಉಲ್ಲೇರು ಸಪೋರ್ಟಿವ್ ಆದ. ಕೊರಿಯೋಗ್ರಫರ್ಸ್ ಆಬ್ವಿಯಸ್ಲಿ ಬಂಗ ಬತ್ತದ ಕೊರಿಯೋಗ್ರಫಿ ಮಂತದೇರು. ಸೊ ಐ ಥಿಂಕ್ ದೇ ಹ್ಯಾವ್ ಟು ಲೀವ್ ಎವ್ರಿಥಿಂಗ್ ಬಿಹೈಂಡ್ ಆ್ಯಂಡ್ ದೆನ್ ಪರ್ಫಾರ್ಮ್. ಪರ್ಫೆಕ್ಟ್. ಸೊ ಆಲ್ ದ ವೆರಿ ಬೆಸ್ಟ್. ಯಾನ್ ಪ್ರಮೋದ್ ಚಡ ಪನ್ನೊಂದಿತ್ತೆ ಡಬಲ್ ಧಮಾಕ ಅದ ಪಂಡಿಕ್ಲೆಗೆ ಡಾನ್ಸ್ಲ ತೂಡು ಆ್ಯಂಡ್ ಬೆಸ್ಟ್ ಕೊರಿಯೋಗ್ರಫಿಲ ತೂಡು ಆಪುಂಡು. ಸೊ ಆಲ್ ದ ವೆರಿ ಬೆಸ್ಟ್. ಯೋರ್ ಹಾಟ್ ಸೀಟ್ ಇಸ್ ವೇಟಿಂಗ್. ಥ್ಯಾಂಕ್ ಯು ಸೊ ಮಚ್. ಗುಡ್ ಲಕ್. ವೆಲ್ಕಮ್ ಒನ್ಸ್ ಅಗೇನ್. ಸೊ ಜಡ್ಜಸ್ ರೆಡಿ ಆಗಿದ್ದಾರೆ. ಸೈಡಲ್ಲಿ ಒಂದು ಸೋಫಾ ವೇಸ್ಟ್ ಆಗಿ ಕೂತ್ಕೊಂಡಿದೆ ಹೇಳಿದ್ರೆ ನೋ, ಇವತ್ತು ನಮ್ಮ ಜೊತೆ ಇದ್ದಾರೆ ಒಂದು ಸ್ಪೆಷಲ್ ಗೆಸ್ಟ್. ಯಾರು ಅಂತ ಕೇಳಿದ್ರೆ ಇವತ್ತು ನಾವು ನೋಡ್ತಾ ಇದ್ದೇವೆ ಡಾನ್ಸ್ ಮಮ್ಮಿ ಡಾನ್ಸ್ ಸೀಸನ್ 8. ಆದರೆ ಡಾನ್ಸ್ ಮಮ್ಮಿ ಡಾನ್ಸ್ ಸೀಸನ್ 7ನ ವಿನ್ನರ್ಸ್ ನಮ್ಮ ಜೊತೆ ಇದ್ದಾರೆ. ಡೆಫಿನೆಟ್ಲಿ ಅವರ ಮೆಮರೀಸನ್ನು ರೀಕಲೆಕ್ಟ್ ಮಾಡಲಿಕ್ಕೆ ಹಾಗೂ ಅವರ ಮೆಮರೀಸನ್ನು ಇಲ್ಲಿ ಶೇರ್ ಮಾಡ್ಕೊಳ್ಳಿಕ್ಕೆ ಬರ್ತಾ ಇದ್ದಾರೆ. ಸೊ ಜೋರಾದ ಚಪ್ಪಾಳಿಯೊಂದಿಗೆ ನಮ್ಮ ಇಂದಿನ ಗೆಸ್ಟನ್ನು ಇನ್ವೈಟ್ ಮಾಡೋಣ. ಸೀಸನ್ 7ನ ವಿನ್ನರ್ಸ್ ಪ್ರಿಯಾಂಕಾ, ಶ್ವೇತಾ ಕರ್ಕೇರ and Savita Anshin. कच्ची कली साडा मासूम चेहरा, नियत नूरानी साडा दिल है सुनहरा. कच्ची कली साडा मासूम चेहरा, नियत नूरानी साडा दिल है सुनहरा. पर्दे दे पीछे की है किसनू पता, पर्दे दे पीछे की है किसनू पता. कभी मी मैं चस्का चखावा, तेनू शरारत सिखावा. जदों नैना लड़ावा, तेनू शरारत सिखावा. जदों नैना लड़ावा. जदों नैना लड़ावा, तेनू शरारत सिखावा. जदों नैना लड़ावा. Awesome. Superb, superb. Congratulations. Welcome back. And so happy to see you. ಮಾತಲ್ಲಿ ಒಂಜೇ ಸೈಡ್ ಕುಂತೊಂದರು ದುಂಬಾಂಡ ಪಾರ್ಟಿಸಿಪೆಂಟ್ಸ್ ಅನ್ನಾಗ ಅಂಚಿ ಇಂಚಿ ಚೂರು ಇದು ಪೂರ ಒಂಜೇ ಸೈಡ್. ಆ್ಯಂಡ್ ವಾಟ್ ಆ್ಯನ್ ಎಂಟ್ರಿ. ಥ್ಯಾಂಕ್ ಯು ಸೋ ಮಚ್. ಈ ಎಪಿಸೋಡ್ ಸ್ಟಾರ್ಟ್ ಆನಾಗ ದುರಂದರ್ ಪಂದಿನನೇ ದುರಂದರ್ ಇತ್ತೆ ಕೂಡ ದುರಂದರ್ದ ಎಂಟ್ರಿ ಆತುಂಡು. ಆ್ಯಂಡ್ ವಿ ಹ್ಯಾವ್ ಡಾನ್ಸ್ ಕಾ ದುರಂದರ್ ಆಫ್ ಸೀಸನ್ 7 ಪ್ರಿಯಾಂಕಾ, ಶ್ವೇತಾ ಆ್ಯಂಡ್ ಸವಿತಾ. ಸೋ ಹ್ಯಾಪಿ ಟು ಸಿ ಯು. ಎನ್ನ ಮೋನೆಡಿತ್ತಿನ ಆತು ನೆ ತೆಲ್ಲಿಕ್ಕೆ ಈರ್ನ ಮೋನೆಡಿಜ್ಜಿ ದಾಯಗೊಂದು ಗೊತ್ತಿಜ್ಜಿ ಖುಷಿ ಟುಲ್ಲಾರತೆ. ಎಸ್, ಹೌ ಆರ್ ಯು ಫೀಲಿಂಗ್? I'm feeling great, ma'am. First of all, thanks to Namma TV. Kudala idinek. Mast, I don't know why I'm a bit nervous. ಯಾ ನವ್ವೇನು ಮೇರು ಪಾತಿರ್ನ ಹಿಡಿದು ಜಾಸ್ತಿ ಇಂಚ ಉಂತೊಂದಿರು ಖುಷಿ ಟುಲ್ಲಾರತೆ. ಮಸ್ತ್ ಅದು ಖುಷಿ. ಈ ಸೀಸನ್ ಡೈರೆಕ್ಟ್ ಚಾನ್ಸ್ ತಿಕ್ಕೊಂದು ಇಜ್ಜಿಂದ ಬೇಜಾರು ಟುಲ್ಲಾರ. Ejjappa. Mast proud. Very proud. I know this platform has got something magical. So thank you so much, Priyanka. So Namma TV, the Dance Mummy Dance winning stage high bokka. How has your journey been? That and a special anything difference in your life? Difference panda jana identify malpere start maltere. That's the first thing. Bokka ಅವೆ ಐಡೆಂಟಿಫಿಕೇಷನ್ ಬೊಕ್ಕದಾದ ಪಂಡ ಕೆಲ ಕಡೆ ಜಡ್ಜ್ಮೆಂಟ್ ಮಲ್ಪೆರೆಗೆ ಆಪರ್ಚುನಿಟಿ ತಿಕ್ಕಂಡು ಬೊಕ್ಕ ಮೇಜರ್ ಡಿಫ್ರೆನ್ಸ್ ಪಂಡ ಬಿಕಾಸ್ ಆಫ್ ಡಾನ್ಸ್ ಮಮ್ಮಿ ಡಾನ್ಸ್ ಯಾನ್ ಇತ್ತೆ ರೈಟ್ ನವ್ ಐ ಆಮ್ ಕಂಟಿನ್ಯೂಯಿಂಗ್ ಮೈ ಕ್ಲಾಸಿಕಲ್ ಡಾನ್ಸ್ ಜರ್ನಿ. Wonderful. ಸೊ ಐಕ್ ಬಿಗ್ ಬ್ರೇಕ್ ನಮ್ಮ ಡಾನ್ಸ್ ಮಮ್ಮಿ ಡಾನ್ಸ್ ಕೊಡ್ತೀನಿ ಪನೋಲಿ. ದಿಸ್ ಇಸ್ ದ ಮೋಟಿವೇಶನ್. ಸೂಪರ್ ಸೋ ವೆರಿ ಹ್ಯಾಪಿ. ಸೊ ಇಂಥ ವೇದಿಕೆಗಳು ಆ ಕಾಂಪಿಟೇಷನ್ಗೆ ಮಾತ್ರ ಸೀಮಿತ ಅಲ್ಲ, ದೇ ಆರ್ ಲೈಫ್ ಚೇಂಜಿಂಗ್ ಎಕ್ಸ್ಪೀರಿಯನ್ಸಸ್ ಆಫ್ಟರ್ ದ್ಯಾಟ್ ಆಲ್ಸೋ. ಥ್ಯಾಂಕ್ ಯು ಪ್ರಿಯಾಂಕಾ. Yes, ma'am. ಸೊ Thank ವಿ you. ಹ್ಯಾವ್ ಶ್ವೇತಾ ಹಿಯರ್. ಸೊ hello, how are you feeling? Ireg dance mummy dance ayabokka, how has your journey been? Any changes, any difference? ನೀ ಅವೇ ಸೇಮ್ ಥಿಂಗ್ ದಾದ ಪಂಡ ದುಂಬು ಮಾಬಲೆರ್ನ ಮಗಲನ್ ಪನಂತರಿ ಇತ್ತ ಓಲ್ಪಂಡ್ಲ ಶ್ವೇತ ಕರ್ಕೇರತೆ ಇಂಡಿವಿಜುವಲ್ ಐಡೆಂಟಿಟಿ ತಿಕ್ಕೊಂಡು ರೈಟ್ ಮಾತೆಲ್ಲ ರೆಕಗ್ನೈಸ್ ಮಲ್ಪೇರ ಎನ್ನ ಪುದಾಡು ಗುರ್ತಪತ್ತೇರ ಅವು ಒಂಜಿ ಖುಷಿ
ಮಸ್ತ್ ಖುಷಿ ಪಂಡ ಈ ವರ್ಷದ ಬೊಕ್ಕ ನಮ್ಮ ಪುದಡೊಂಜಿ ನಮ್ಮನ್ನು ಗುರ್ತಪತ್ತದಿಲ್ಲ ಅವಳ ಈ ವೇದಿಕೆದ ಮೂಲಕ ಐ ಕ್ಯಾನ್ ಚಾನಲ್ಗೆ ಥ್ಯಾಂಕ್ಸ್ ಪano. ಥ್ಯಾಂಕ್ ಯು ಸೋ ಮಚ್. ಸೊ ವಿ ಹ್ಯಾವ್ ಸವಿತಾ, ವೆಲ್ಕಮ್ ಒನ್ಸ್ ಅಗೇನ್. ಹಾಯ್. ಎಸ್ ಮೇರೊಂಜಿ ಖುಷಿ ಇಟ್ಟುಲ್ಲೇರು ರೈಟ್ ಎಂಚ ಒಂದುಂಡು ಬ್ಯಾಕ್ ಟು ಡ್ಯಾನ್ಸ್ ಮಮ್ಮಿ ಡ್ಯಾನ್ಸ್. ಓ ಮಸ್ತ್ ಖುಷಿ ಆವೊಂದುಂಡು. ಆ್ಯಕ್ಚುಲಿ ರಿಯಲಿ ಓವೆಲ್ಮಿಂಗ್ ಒಂಜಿ ಎಕ್ಸ್ಪೀರಿಯನ್ಸ್ ನೆಟೆ ಮಸ್ತ್ ಕಲ್ಪೆರೆ ತಿಕ್ಕಣೆ ಎಂಕ್. ಸೊ ಆಬ್ವಿಯಸ್ಲಿ ಥ್ಯಾಂಕ್ಸ್ ಟು ಪ್ರಶಾಂತ್ ಸರ್, ನಮ್ಮ ಟಿ ವಿ ಚಾನಲ್ ಆ್ಯಂಡ್ ಮಾತಾ ಬಾಕ್ ಫುಲ್ ಟೀಮ್ ನೆತ್ತ ಪಿರೋಡಿತ್ತಿನ ಆ್ಯಂಡ್ ಎನ್ನ ಮೆಂಟರ್ಸ್ ನಕುಲ್ ಜಡ್ಜಸ್ ನಕುಲು ರಕ್ಲೆಗ್ ಸ್ಪೆಷಲ್ ಥ್ಯಾಂಕ್ಸ್ ಪನೋಡು. ಮೇ ಬಿ ಐಡ್ದಾದ್ರೆ ಅಕಲ್ಲ ಮಾತಾ ಕಾಮೆಂಟ್ಸ್ ಅಕಲ್ಲ ಮತ್ತೊಂದು ರೆಸ್ಪಾನ್ಸ್ ಇರ್ದಾದ್ರೆ ಒಂಜಾತ್ ಪಿರಲೆಯನ್ನು ಕಲ್ಪೆರೆ ಮಸ್ತ್ ಕಲ್ಪೆರೆ ಸ್ಟಾರ್ಟ್ ಮಾಡ್ತಾ ಇತ್ತೆ. ಸೊ ಥ್ಯಾಂಕ್ ಯು ಸೋ ಮಚ್ ಆ್ಯಂಡ್ ಥ್ಯಾಂಕ್ಸ್ ಟು ಯು ಮ್ಯಾಮ್ ಫಾರ್ ದಟ್ ಎನರ್ಜಿ ಆ್ಯಂಡ್ ವೈಬ್ ಯು ಹ್ಯಾವ್ ಆನ್ ದಿಸ್ ಸ್ಟೇಜ್. ಥ್ಯಾಂಕ್ ಯು ಸೋ ಮಚ್. ಇಟ್ಸ್ ಸೋ ವಂಡರ್ಫುಲ್ ಟು ಹ್ಯಾವ್ ಯು. ಆ್ಯಂಡ್ 3 ಜನ ಸೇರ್ದು ಒಂಜಿ ಪರ್ಫಾರ್ಮೆನ್ಸ್ ಮಲ್ದಾರ ಅವು ಎಕ್ಸ್ಪೀರಿಯನ್ಸ್ ಎಂಚಾಂಡ್ ಐತೆ ಪ್ರಾಕ್ಟೀಸ್ ಮಲ್ಪೆರ್ಲ ತಿಕ್ಕೋಡಿತ್ತಿನ ಅದ ಎಂಚಾಂಡ್ ಅವು 5 minutes ಪ್ರಾಕ್ಟೀಸ್ ಇನ್ಫ್ಯಾಕ್ಟ್ ಬ್ಯಾಕ್ ಸ್ಟೇಜ್ ಇಡುಂತ ಒಂದೆಂಕಲ್ 5 minutes ಪ್ರಾಕ್ಟೀಸ್ ಮಂತದ್ದು ಸ್ಟೇಜ್ ಪರ್ಫಾರ್ಮೆನ್ಸ್ ಕೊರ್ನಿ. ಸೊ ಮಸ್ತ್ ಖುಷಿ ಅಂಡ್ ಇದು ಹೌದಾದ ಒಂದಿತ್ತಿನ ಪನಗ ಒಂಜಿ ತಿಂಗಳು ಪ್ರಾಕ್ಟೀಸ್ ಸಿಗ್ಲ 5 minutes ಪ್ರಾಕ್ಟೀಸ್ ಸಿಗ್ಲಿ ಇತ್ತೆ ಗೊತ್ತಾಂಡು ಆ ಸೀಸನ್ ಇಡಿ ಏತ್ ಕಲ್ತ ಪಂಡ ತಿಂಗ್ಳಿಗೆ ಇತ್ತೆ ಗೊತ್ತಾಂಡು. ರೈಟ್. ಸೊ ಥ್ಯಾಂಕ್ ಯು ಸೋ ಮಚ್. ವೆಲ್ಕಮ್ ಬ್ಯಾಕ್. ಸೊ ವೆರಿ ಹ್ಯಾಪಿ ಟು ಸಿ ಯು. Thank you, ma'am. ಎಂಗಿನೊಟ್ಟಿಗೆ ಸ್ಪೆಷಲ್ ಸೀಟ್ ಉಂಡು. ಸೊ ಪ್ಲೀಸ್ ಬಿ ದೇರ್. ಪ್ರತಿ ಕಂಟೆಸ್ಟೆಂಟ್ ನಾಯಿ ಬೊಕ್ಕ ನಿಖಿಲ್ನ ಮೆಮರೀಸ್ ನಿಖಿಲ್ನ ಎಕ್ಸ್ಪೀರಿಯನ್ಸ್ ಎಂಗಿನೊಟ್ಟಿಗೆ ಶೇರ್ ಮಾಡ್ತೀವಿ. Sure, ಪ್ಲೀಸ್. ma'am. Thank you. ಥ್ಯಾಂಕ್ ಯು. ಸೊ ಎಲ್ಲ ಓಕೆ, ಇನ್ನೂ ಸ್ಟಾರ್ಟ್ ಆಗಿಲ್ಲ. ಯಾಕೆ ಅಂತ ಹೇಳಿದ್ರೆ ಫಸ್ಟ್ ಪಾರ್ಟಿಸಿಪೆಂಟ್ ಯಾರು ಬರ್ತಾ ಇದ್ದಾರೆ ಅಂತ ಹೇಳಿ ಅವರ ಹೆಸರನ್ನು ನಾನು ಹೇಳಿಲ್ಲ ಅಷ್ಟಕ್ಕೆ. ಸೊ ಇಂಡಿಯಾ ಅಂತ ಹೇಳಿದ ತಕ್ಷಣ, ಭಾರತ ಅಂತ ಹೇಳಿದ ತಕ್ಷಣ ಕಸ್ಟಮ್ಸ್, ಟ್ರೆಡಿಷನ್ಸ್, ಕಲ್ಚರ್ ಟೋಟಲಿ ರಿಚ್ ಆಗಿರುವಂತಹ ಒಂದು ಕಂಟ್ರಿ. ಅದರಲ್ಲೂ ಕೂಡ ಪ್ರತಿಯೊಂದು ರಾಜ್ಯಕ್ಕೂ ಅದರದೇ ಆದಂತಹ ಸಂಭ್ರಮಾಚರಣೆ, ಅದರದೇ ಆದಂತಹ ಸೆಲೆಬ್ರೇಷನ್ ಸ್ಟೈಲ್ಸ್ ಇದೆ. ಸೊ ಗಾಡ್ಸ್ ಓನ್ ಕಂಟ್ರಿ ಅಂತ ಹೇಳುವಂಥದ್ದು ನಮ್ಮ ಪ್ರೀತಿಯ ನೇಬರ್ ರಾಜ್ಯ ಆಗಿರುವಂತಹ ಕೇರಳದ ಸಂಭ್ರಮಾಚರಣೆ, ಕೇರಳದ ಸ್ಟೈಲ್ ಆಫ್ ಸೆಲೆಬ್ರೇಷನನ್ನು ತಗೊಂಡು ಈ ವೇದಿಕೆಯಲ್ಲಿ ವಿಜೃಂಭಣೆಯಿಂದ ಸೆಲೆಬ್ರೇಷನ್ ಥೀಮನ್ನು ತಗೊಂಡು ಬರ್ತಾ ಇದ್ದಾರೆ. ನಮ್ಮ ಈ ಸೆಮಿಫೈನಲ್ ರೌಂಡ್ಸ್ನ ಫಸ್ಟ್ ಕಂಟೆಸ್ಟೆಂಟ್ ಜೋರಾದ ಚಪ್ಪಾಳೆಯೊಂದಿಗೆ ಲೆಟ್ಸ್ ಕಾಲ್ ಅಪಾನ್ ಕೇರಳ ಸ್ಟೈಲ್ನಲ್ಲಿ ಉಷಾ ಅವರನ್ನ. ಉಷಾ ಆನ್ ಸ್ಟೇಜ್. ಕೇರಳ ಹಲವು ಸಂಸ್ಕೃತಿ ಸಂಪ್ರದಾಯಗಳ ಆಗರ, ವಿವಿಧ ಮತ ಪಂಥಗಳ ಸಂಗಮ, ಕಥಕ್ಕಲಿ ಕಲೆಗೂ ಮಹತ್ವ ಕೊಟ್ಟಂತಹ ನಾಡು. ಆದ್ದರಿಂದಲೇ ಕೇರಳ ದೇವರ ಸ್ವಂತ ನಾಡು ಎಂದೇ ಪ್ರಖ್ಯಾತ. ಇಂತಹ ಕೇರಳದಲ್ಲಿ ಸಂಭ್ರಮದ ಸಡಗರದ ಹಬ್ಬವೇ ಓಣಂ. ಓಣಂನ ಈ ಸಂಭ್ರಮ ಮತ್ತು ಉಲ್ಲಾಸದೊಂದಿಗೆ ಮಹಾಬಲಿ ಚಕ್ರವರ್ತಿಯ ವರ್ಷಾವಧಿ ಭೇಟಿಯ ಆಚರಣೆಯನ್ನು ಸ್ಮರಿಸುತ್ತಾ ಈ ನೃತ್ಯಾವಳಿಗೆ ನಾಂದಿ ಮಾಡೋಣ. പുഞ്ചിരി തഞ്ചിക്കുഞ്ചിക്കോ മുന്തിരി മുത്തൊളി ചിന്തിക്കോ മഞ്ചളി വർണ്ണ ചുന്ദരി വാവേ തങ്കുന്നക്ക തകതിമിയാടും തങ്കനിലാവേ. പുഞ്ചിരി തഞ്ചിക്കുഞ്ചിക്കോ മുന്തിരി മുത്തൊളി ചിന്തിക്കോ മഞ്ചളി വർണ്ണ ചുന്ദരി വാവേ തങ്കുന്നക്ക തകതിമിയാടും തങ്കനിലാവേ. മുത്താളം മുടിതാളം കളിയാടും നാടേ നിൻ തുഞ്ചത്ത് മുത്തോളം മുകിലോളം മലയാളം പാടും നിൻ തീരത്ത് പൂപ്പൊലിപ്പാട്ടീണം മൈലാഞ്ചി പാട്ടിനഴകൊടു കൂട്ടുകൂടും നേരം നല്ലോണം നമ്മൾ കോണം മിന്നൽ പൂരം തുടിതാളം മഴയുടെ മേളം വീണ്ടു നിൽക്കും നറവനതാളം പരിചകളുടെ വേരൊളി മേളം നെഞ്ചിനു താളം നിലവിടും മേളം ഇടക്കയുടുക്കുമുടുക്കുമിടയിട മുത്താളം മുടിതാളം കളിയാടും നാടേ നിൻ തുഞ്ചത്ത് മുത്തോളം മുകിലോളം മലയാളം പാടും നിൻ തീരത്ത് പൂപ്പൊലിപ്പാട്ടീണം മൈലാഞ്ചി പാട്ടിനഴകൊടു കൂട്ടുകൂടും നേരം നല്ലോണം നമ്മൾ കോണം മിന്നൽ പൂരം തുടിതാളം മഴയുടെ മേളം വീണ്ടു നിൽക്കും നറവനതാളം പരിചകളുടെ വേരൊളി മേളം നെഞ്ചിനു താളം നിലവിടും മേളം ഇടക്കയുടുക്കുമുടുക്കുമിടയിട. ಕೇರಳ
ಮಣ್ಣಿನಲ್ಲಿಯೇ ಮೂಡಿಬಂದಂತಹ ಕಲರಿಪಯಟ್ಟು ವಿಶ್ವದ ಅತ್ಯಂತ ಪ್ರಾಚೀನ ಸಮರ ಕಲೆಗಳಲ್ಲಿ ಒಂದೆನಿಸಿದೆ. ಕೇರಳದ ತ್ರಿಶೂರ್ ಪೂರಂ ಆನೆಗಳ ಉತ್ಸವ ಕೂಡ ಕೇವಲ ಒಂದು ಹಬ್ಬವಲ್ಲ, ಅದು ಭಕ್ತಿ ಮತ್ತು ಭವ್ಯತೆಯ ಒಂದು ಅದ್ಭುತ ಮಹೋತ್ಸವ. ಲಯ, ಬಣ್ಣ ಮತ್ತು ಪರಂಪರೆಗಳು ಒಂದಾಗಿ ಜೀವಂತವಾಗುವಂತಹ ಅಪೂರ್ವ ಕ್ಷಣ. കാന്ത ഞാനും വരാം തൃശൂർ പൂരം കാണാൻ. ഞാനും വരാം തൃശൂർ പൂരം കാണാൻ. കാന്ത ഞാനും വരാം തൃശൂർ പൂരം കാണാൻ. പൂരമെനിക്കൊന്നു കാണണം കാന്ത, പൂരമെനിക്കൊന്നു കാണണം കാന്ത, പൂരമെനിക്കൊന്നു കൂടണം കാന്ത, പൂരമെനിക്കൊന്നു കൂടണം കാന്ത, വിമിലയെനിക്കൊന്നു കാണണം കാന്ത, വിമിലയെനിക്കൊന്നു കാണണം കാന്ത, വിമിലയെനിക്കൊന്നു കൊട്ടണം കാന്ത, വിമിലയെനിക്കൊന്നു കൊട്ടണം കാന്ത. കാന്ത ഞാനും വരാം തൃശൂർ പൂരം കാണാൻ. ವಂಡರ್ಫುಲ್, ಅಡಿಪೊಳಿ ಪರ್ಫಾರ್ಮೆನ್ಸ್. ಥ್ಯಾಂಕ್ ಯು. ಅರ್ಥ ಅಂಡೆ ನಾನು ಈರೆಗೋಸ್ಕರ ಕೇರಳ ಮಲಯಾಳಂ ಪೂರ ಕಲ್ತೊಂದು ಬರ್ತೀನಿ, ಏರಿಗೆ ಪೂರ ಅರ್ಥ ಅಂಡು. ವೆರಿ ಗುಡ್. ಸೊ ಸೂಪರ್ ಪರ್ಫಾರ್ಮೆನ್ಸ್. ಬಾರಿ ಶೋಕಡು ಕೇರಳ ಸ್ಟೈಲ್ದ ಒಂಜಿ ಸೆಲೆಬ್ರೇಷನ್ ಸಂಭ್ರಮಾಚರಣೆ ಎಂಕ್ಲೆಗೆ ತೋಜಾಯಿರು. ಈ ವೇದಿಕೆಯಲ್ಲಿ ಬೇರೆ ಬೇರೆ ವಿಧಿಯ ಸೆಲೆಬ್ರೇಷನ್ಸ್ ಬರ್ತಾ ಇರುತ್ತೆ ಅಂತ ಹೇಳಿದ್ರೆ ನಮಗೂ ಖುಷಿ ಆಗುತ್ತೆ, ಬೇರೆ ಬೇರೆ ಪದ್ಧತಿಗಳನ್ನು ನೋಡಲಿಕ್ಕೆ ಅವಕಾಶ ಸಿಗುತ್ತೆ. ಸೊ ಬಿಫೋರ್ ವಿ ಗೋ ಅಹೆಡ್, ನಿಮ್ಮ ಕೋರಿಯೋಗ್ರಾಫರನ್ನು ಸ್ಟೇಜಿಗೆ ಕರೀತೀರಾ? ರೋಷನ್ ಸರ್ ಪ್ಲೀಸ್ ಜಾಯಿನ್. ಜಡ್ಜಸ್ ಡಕ್ಕೆ ಏನು ದುಂಬು ಇರಡಕ್ಕೆ ಏನು ನೀ ಹ್ಯಾಪಿ ಆಣೋ? ಹ್ಯಾಪಿ ಆಣೋ? ಓಕೆ. ಶೋಕ್ ಮಲ್ದೇರೆ ಕಲ್ಪ ಇಲ್ಲಕಾನೆ ಎಡ್ಡೆ ಮಲ್ದೇರು. ಸೊ ಈ ಕಾನ್ಸೆಪ್ಟ್ ಕನ್ನಡ ಒಂದು ಏನು ಥಿಂಕ್ ಮಲ್ತಾರು? ಲಾಸ್ಟ್ ಟೈಮ್ ಮ್ಯಾರೇಜ್ ಕಂದಿತ್ತ ಈ ಸತಿ ದಸರಾ ಇತ್ತು ಪ್ಲ್ಯಾನ್ ఒక ಅಯ್ಯಪ್ಪನ ಅಯ್ಯಪ್ಪನ ಸರಿ ಆಗ್ತೈತೆ ಅದಕ್ಕೆ ಕೇರಳ ತುಕ್ಕ ಬಂದು ಬಂತೀನಿ. ಓಕೆ, ವೆರಿ ನೈಸ್. ಸೊ ವೆರಿ ಕಲರ್ಫುಲ್ ಥೀಮನ್ನು ಪ್ರೆಸೆಂಟ್ ಮಲ್ದಾರು. ಸೊ ಕಂಗ್ರ್ಯಾಚುಲೇಷನ್ಸ್ ಉಷಾ, ಯು ಆರ್ ಎಟ್ ದ ಸೆಮಿ ಫಿನಾಲೆ. ಅಂಡ್ ಒಂದೆರಡು ದುಂಬು ಪೋಪರ ಇಜ್ಜ ಪನ್ಪುನಂಚಿನ ಡಿಸೈಡಿಂಗ್ ಫ್ಯಾಕ್ಟರ್. ಸೊ ಲೆಟ್ಸ್ ಸಿ ವಾಟ್ ದ ಜಡ್ಜಸ್ ಹ್ಯಾವ್ ಟು ಸೇ. ಇರೆಗೆಂಚ ಒಂದುಂಡು ಖುಷಿ ಆವೊಂದುಂಡೆ ಮಲಯಾಳಂ ಕಲ್ತಾರೆ ಚೂರು ಇರು ಸಂಸ್ಕೃತಿ ಪದ್ಧತಿ ಕಲ್ಪನಾಗ ಒಂಜಿ ಹೊಸ ಭಾಷೆಲ್ಲ ಕಲ್ಪೋಡು
Okay, next time, joking. Anyways, let's go to the judges. We start with Pramod Alva. ಹಾಯ್ ಉಷಾ. ಹಾಯ್ ಸರ್. ಸೊ ಹೆಂಗೆ ಕಿತ್ತೆ ಗೊತ್ತಾಂಡಿ ರೆಕಾರ್ಡ್ ಬ್ಯಾಟಲ್ ರೌಂಡ್ ಇತ್ತು ನರ್ವಸ್ ಎಕಡೆ ಆತ ನರ್ವಸ್ ದಾಯ ಆತಾರೆ ಅಂದೆ ಅದೇ ಅಂದು ಈಟ್ ಟಫ್ ಗ್ರೂಪ್ ಕಾಂಪಿಟೇಷನ್ ಅವಲ ಸ್ಪೆಷಲಿ ಮೋಹಿನಿ ಅಟ್ಟಮ್ಮನ ಒರಿಜಿನಲ್ ಮೋಹಿನಿ ಅಟ್ಟಮ್ಮನ ಡಾನ್ಸ್ ಮಾಡ್ಪುನ ಆತ ಎಲ್ಲಿಯ ವಿಷಯ ಆಯ್ತು ಭಾರಿ ಮಲ್ಲ ಒಂದು ಟಾಸ್ಕ್ ಇರೆಗೆ ಸೊ ಐನು ಸೂಪರ್ಬ್ ಅದು ಮಾಡ್ತಾರೆ ಸೂಪರ್ ವೆರಿ ಥ್ಯಾಂಕ್ ಯು ಸರ್. ಸೊ ಕೊರಿಯೋಗ್ರಫಿ ಇನ್ನ ಪರ್ಫಾರ್ಮೆನ್ಸ್ ಇದ್ರೆ ಏನು ಕೊರಿಯೋಗ್ರಫಿನ ಮೆಚ್ಚುವೆ ಹೆಂಗೆ ಕೊರಿಯೋಗ್ರಫಿ ಭಾರಿ ಶೋಕದ ಕೊರಿಯೋಗ್ರಫಿ ಸರ್ ಒಂಜಿ ಇದಾದ ಬಂಡ ಫಸ್ಟ್ ಆಫ್ ಆಲ್ ಎರಡು ಜಾಸ್ತಿ ಎಫೆಕ್ಟ್ ಬರ್ದಿನ ಆಯ್ತಾ ಕೇರಳದ ಐಡಿಯಾ ಕೊಡ್ತೇನೆ ಅಷ್ಟೇ ಮಿಸ್ಸಸ್ ಕಾರಿಗೆ ಸಪೋರ್ಟ್ ಆದ ಮೇನ್ ಉಪ್ಪು ನನ್ನ ಸಿಸ್ಟರ್ ಅಲ್ಲೇ ಆಚಲ್ ಹಾಡಿ ಕ್ಲಾಸಿಕಲ್ ಹಾಲ್ ಕಥಕ್ ಡ್ಯಾನ್ಸರ್ ಸೊ ಅಲ್ಲ ಪೂರ ಹಾಲಿ ಆಶಲ್ ಆಚಲ್ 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 ಈ ಒಲ್ಪದಾರ ಆಚಲ್ ಯಾನ್ ಮ್ಯಾಂಗ್ಳೂರ್ ಸರ್. ಮ್ಯಾಂಗ್ಳೂರ್. Sir, I've seen you in SDM. You were teaching us drums and ಡ್ರಮ್ಸ್ I'm your student, sir. ಓಕೆ ಇದು ಡ್ರಮ್ಸ್ನ ಕಲ್ಪವರ ಇದು ದಾದಪುರ ಕಲ್ಪವ್ರು ಮಾರ್ರೆ. ಓಕೆ ಒರಿಜಿನಲ್ ಡ್ಯಾನ್ಸ್ ಆ್ಯಕ್ಚುಲಿ ಯಾನಿನ ಹೆಚ್ಚಿನ ಎಂಕ್ಲು ಕಡೆಗೆ ಡಾನ್ಸ್ ಜಡ್ಜದ್ ಪೋಪ ಜಡ್ಜದ್ ಪೋನಾಗ ದಾದಾಪುಂಡು ಇರೇಗ ಮೋಹಿನಿ ಅಟ್ಟಮ್ ಡ್ರೆಸ್ ಪಾರ್ದು ಭರತನಾಟ್ಯ ಮಲ್ಪೇರು ಕಥಕ್ದ ಡ್ರೆಸ್ ಪಾರ್ದು ಅದನ್ನು ಒಂಜಿ ಬೇತ ಫಾರ್ಮ್ಸ್ ಮಲ್ಪೇರು ಎಂಕ್ಲಿಗೆ ಆ ನಾಲೆಜ್ ಏನು ಆ್ಯಸ್ ಎ ಭರತನಾಟ್ಯಂ ಡಾನ್ಸರ್ ಅದು ಎಂಕ್ ವಾ ಫಾರ್ಮ್ಸ್ ದಾದ ಡಿಫ್ರೆನ್ಸಸ್ ಎಂಕ್ಲಿಗೆ ಇಮಿಡಿಯೇಟ್ಲಿ ನಾರ್ದು ಪತ್ತಾರೆ ಗೊತ್ತಾಪುಂಡು ಸೊ ಪ್ರಾಪರ್ ಮೋಹಿನಿ ಅಟ್ಟಮ್ದ ಡ್ರೆಸ್ ಪಾರ್ದು ಕಂಪ್ಲೀಟ್ ನಿಕ್ಲ ಆ ಫಸ್ಟ್ದ ಇಡೀ ಒಂಜಿ ಆ ನೆಕ್ ಆ್ಯಕ್ಟಿಗೆ ಜಸ್ಟಿಸ್ ಮಾಡ್ತಾರೆ ಅವು ಭಯಂಕರ ಖುಷಿ ನನಗೆ. Thank you, sir. ಒರಿಜಿನಾಲಿಟಿ ಇತ್ತು ನಾವು ಮಸ್ತ್ ಕೊರಿಯೋಗ್ರಫಿನ ಒಂದು Thank you, sir. ಸೆಲೆಬ್ರೇಷನ್ ಪಂಡ ಗಣೇಶ್ ಚತುರ್ಥಿ ಅದನ್ನು ಒಂಜಿ ರಿಸ್ಕ್ ದಿತ್ತೊಂದು ಅದನ್ನು ಒಂಜಿ ಪರ್ಫಾರ್ಮ್ ಮಲ್ಪೇರು ಸೊ ಈ ಒಂಜಿ ಕಾನ್ಸೆಪ್ಟ್ನ ಎಗ್ರಿ ಆಯ್ನ ಅವು ಭಾರಿ ಮಲ್ಲ ವಿಷಯ ಮೋಹಿನಿ ಅಟ್ಟ ನಾನ್ ಕ್ಲಾಸಿಕಲ್ ಡಾನ್ಸರ್ ಅತ್ತೇರು ಇರು ಕ್ಲಾಸಿಕಲ್ ಟ್ರೈಂಡ ಕ್ಲಾಸಿಕಲ್ ಕಲ್ತಿದಾರ ಭರತನಾಟ್ಯ ಇಜ್ಜಿ ನಾನ್ ಕ್ಲಾಸಿಕಲ್ ಡಾನ್ಸರ್ ಇರು ಅವಳ ಸ್ಪೆಷಲಿ ಟ್ರೈನ್ಡ್ ಕ್ಲಾಸಿಕಲ್ ಡಾನ್ಸರ್ಸ್ನ ಒಟ್ಟಿಗೆ ಮಲ್ಪನ ಮಲ್ಲ ವಿಷಯ ಸೊ ಶೋ ಕಾಂಡ್ ಇರೇಗ್ಲ ಗೊತ್ತು ಓಲೋಲಿ ಎಲ್ಲೆಲ್ಲ ಮಿಸ್ಟೇಕ್ಸ್ ಮಲ್ತಿದ್ದಾರೆ ಅಂತ ಗೊತ್ತ ಕಲರ್ ಇದು ಅಲ್ಪ ಒಂಚೂರು ಅಲ್ಪ ಅಲ್ಪ ಬ್ಲ್ಯಾಂಕ್ ಆರ್ ಮತ್ತು ತೊಂದರೆ ಹೆಂಗೆ ಖುಷಿ ಆಂಡ್ ಇರ್ನ ಸೈಡ್ ನನ್ನ ದಾದ ಇತ್ತಂದ್ರೆ ಇರ್ನ ಸೈಡ್ ಎಫರ್ಟ್ ಬರೋದು ನಾನು ಓಕೆ ನೆಕ್ಸ್ಟ್ ರೌಂಡ್ ಒಂದು ವೇಳೆ ಸಿಲೆಕ್ಟ್ ಆಡ ಇರ್ನ ಸೈಡ್ ಇರ್ನ ಪ್ರಯತ್ನ ಬರೋಡು ಬ್ಲ್ಯಾಂಕ್ ಆರೆಜ್ಜಿ ನರ್ವಸ್ ಆರೆಜ್ಜಿ ಸ್ಟೇಜ್ ಬರ್ತದೆ ದರ್ತ್ ಮಾಡೋದು ಓಕೆ ಆಲ್ ದ ಬೆಸ್ಟ್ ಥ್ಯಾಂಕ್ ಯು. Thank you. ಥ್ಯಾಂಕ್ ಯು ಸೋ ಮಚ್. ಆರು ಪಂಡರಿಂದ ದರ್ಪರೆ ಪೋಡ್ಚಿ ಐದು ಬೊಕ್ಕಲ ಡಾನ್ಸ್ ಮಲ್ಪನ ಹಾಕಲು ಉಪ್ಪೇರು ಬಟ್ ಆರು ಪಂಡಿನ ಹಾಕೊಂಡು ಫಾಡು ಪರ್ಫಾರ್ಮೆನ್ಸ್ ಕೊರ್ಲೆ ಅಂದೆ. ರೈಟ್ ಗೋಯಿಂಗ್ ಟು ಅವರ್ ನೆಕ್ಸ್ಟ್ ಜಡ್ಜ್ ಎಲ್ ಚಿಚೆಫ್. ನನ್ಲ ನರ್ವಸ್ ಉಂಡ್ಲಾರು ನನ್ಲ ಇಜ್ಜಾ ಇತ್ತೆಜ್ಜಿ ಸರ್. ಸತ್ಯ ಇಜ್ಜಿ ಓಕೆ ಫಸ್ಟ್ ಆಫ್ ಆಲ್ ಇಡೀ ಗ್ರೂಪ್ ಒಟ್ಟಿಗೆ ನಲಿಪುನಾಗ ಒಂಜಿ ಪೊರ್ಲು ತೋಜುಂತಾರೆ ಮಾತಿರಲ್ಲ ಓವರ್ ಆಲ್ ಪ್ಯಾಕೇಜ್ ಪನ್ಪುನ ಒಂಜಿ ಅವು ರೆಡ್ ಆ್ಯಂಡ್ ವೈಟ್ ಕ್ರೀಮ್ ಆಫ್ ಕ್ರೀಮ್ ಒಂಜಿ ಕಾಂಬಿನೇಷನ್ ತೂವರೆ ವಿತ್ ಗೋಲ್ಡ್ ಆಕ್ಸೆಸರೀಸ್ ಒಂಜಿ ಯುನೋ ಒಂಜಿ ಮಲ್ಲ ಅಬ್ಬರ ತೋಜುನಿತ್ತನ್ ವಿತ್ ಆಲ್ ಎವ್ರಿ ಒನ್ ಜೋಕುಲರ್ದು ಪತ್ತದು ಮಾತ ಡಾನ್ಸರ್ದು ಓಕೆ ಬ್ಯೂಟಿಫುಲ್ ತೋಜುನಿತ್ತನ್ ಇಟ್ ವಾಸ್ ವೆರಿ ಕಲರ್ಫುಲ್ ಪನೋಲಿ ಓಕೆ ಫಸ್ಟ್ಲಿ ಅವು ಪರ್ಫಾರ್ಮೆನ್ಸ್ ವೈಸ್ ಮಾತ ಜೋಕ್ಲು ಸೂಪರ್ ಮಂದಿದ್ದೇರು ಬ್ಯೂಟಿಫುಲಿ ಮಂದಿದ್ದೇರು ಎಂಕ್ ಉಷಾ ಈರು ಯು ಶುಡ್ ಬಿ ದ ಹೈಲೈಟ್ ಆಫ್ ದ ಗ್ರೂಪ್ ಎಪ್ಪಲ್ಲ ನೆನಪ್ದಿಲ್ಲ ಓಕೆ ಬಟ್ ಈರು ಪರ್ಫಾರ್ಮ್ ಮಂತದಾರ್ ಇಜ್ಜಂದಿಜ್ ಇರೆಡ್ಡೆ ಪರ್ಫಾರ್ಮ್ ಮಂತದಾರ್ ಬಟ್ ಒಂಜಿ ಸೆಕ್ಷನ್ ಬರ್ಕೊಂಡು ಕಲರಿ ಪಾಯ್ಟು ಅವಳು ಇರು ಮಸ್ತ್ ಎಂಚಿನ ಪನ್ನ ಅವು ಇರು ಕಲ್ತಿದಾರ ಇರು ಮರತ್ ಪೋಯರ ಇರು ಕನ್ಫ್ಯೂಸ್ಡ್ ಉಲ್ಲಾರ ಇರು ಕಾನ್ಫಿಡೆಂಟ್ ಇಜ್ಜಂಡ ಅಂಚ ಅವಂದಿತ್ತನ್ ನಮಕ್ಕೆ ಜಡ್ಜ್ ಮನ್ಪೆರ ಬಂಗ ಅವಂದಿತ್ತನ್ ಓಕೆ ದಾಪನಾಗ ಕಲರಿ ಹ್ಯಾಸ್ ಇಟ್ಸ್ ಓನ್ ಸ್ಟೈಲ್ ಸೊ ಅವೆನ್ ಪೂರ ಐತೆ ನಮ್ಮ ಕ್ಲಾಸಿಕಲ್ಡ್ ಪನ್ಪ ಭರತನಾಟ್ಯನ ಮುದ್ರ ಇಜ್ಜಂಡ ಟಚ್ ಮನ್ಪೋಡ್ಚೆ ಅವೆನ್ ಕಲರಿ ಈಸ್ ಸಚ್ ಫಾರ್ಮ್ ಇಫ್ ಯು ಡೋಂಟ್ ನೋ ದ ಫಾರ್ಮ್ ಡೋಂಟ್ ಟಚ್ ಇಟ್ at least at this point of time semi-finals idulla dadapun panaga kalari paitu has its own styling postures uppuna ik okay so au correct popu jana obviously au wrong tojun dadapun namaite correct manpu jana edurdaklu baka next niklen tudu malpunaklu a ondu kalari paitu yav ityav 6 month der namala inchana manpu no arthane rega panna so this is for you also for the choreographer also okay and secondly ಹೆಂಗೆ ದಾದ ಫೀಲ್ ಅನ್ಪನ್ನಾಗ ನಿಕ್ಲಿತೆ ಎದುರು ಸ್ಟೇಜ್ಡ್ ಪರ್ಫಾರ್ಮ್ ಮನ್ಪುನಾಗ ಎಲಿಮೆಂಟ್ಸ್ ಮಸ್ತ್ ಉಂಡು ಇತ್ತೆ ಒಂಜಿ ಪ್ರಾಪರ್ಟಿ ಉಂಡು ಆನೆ ಬಟ್ ಪಿರೌಡ್ ಎಲ್ಲಿಡಿಡು ನೂದ ಆನೆ ಉಂಡು ಅವು ದಾದಾಪುಂಡು ಸ್ಟೇಜ್ಡ್ ದೀತಿನ ಪಾಯಿಂಟ್ಲೆಸ್ ಆಪುಂಡು
ಅರ್ಥಂಡೆ ಈತ್ ಬ್ಯೂಟಿಫುಲಿ ಅದು ಎದ್ದು ನಲ್ತೊಂದುಲ್ಲಾರು LED ನೂತು ಜನ ನಲ್ತೊಂದುಲ್ಲೇರು ಅವದಾದ ಅಪ್ಪನ ತೂವರೆ ನಮಗೆ ಅವು ಎಫೆಕ್ಟಿವ್ ತೋಜುನು ಒಂದು ಎಫೆಕ್ಟಿವ್ ತೋಜಿ ಸೊ ಅವು ನಮ್ಮ ಸ್ಮಾರ್ಟ್ಲಿ ಪ್ಲೇ ಮಾಡ್ಬೋದು ದಟ್ ಈಸ್ ಫಾರ್ ಕೊರಿಯೋಗ್ರಫರ್ ಓಕೆ ಬಟ್ ಅದರ್ ದನ್ ದ್ಯಾಟ್ ಓವರ್ ಆಲ್ ಇಟ್ಸ್ ಅ ನೈಸ್ ಕ್ಲೀನ್ ಪರ್ಫಾರ್ಮೆನ್ಸ್ ಪನೋಲಿ ಬಟ್ ಫ್ಲಾಸ್ ಉಂಡು ಅವು ಪ್ಲೀಸ್ ಕರೆಕ್ಟ್ ಮನ್ಪುಲೆ ಆ್ಯಂಡ್ ನೆವರ್ದಲೆಸ್ ಆಲ್ ದ ಬೆಸ್ಟ್ ಫಾರ್ ಎವ್ರಿ ಒನ್ ಆ್ಯಂಡ್ ಗಾಡ್ ಬ್ಲೆಸ್ ಯು ಆಲ್ ಥ್ಯಾಂಕ್ ಯು ಥ್ಯಾಂಕ್ ಯು. Thank you so much, judges. Wonderful comments. First of all, again, congratulations. Vari shokda. It's a treat to the eyes, Panper. So, vari shokda onas maltileka, banjar onas maltileka, and it was very beautiful. So, before we go ahead, Ankalna ottige last year the winners, or last season the winners, Akalna experience kenga. We start from Priyanka. Group round tunaga earnala experience ippu, ear practice malpunaga, yet problem atana stage encha nervous ataru, or anything that you want to share. Please share it with us on the stage. Hi ma'am, hi Usha ma'am, ಪೊರ್ಲು ಮಲ್ದರೆ ಎಕ್ಸ್ಪೀರಿಯನ್ಸ್ ಪಂಡ ಅಂದ್ ಆ ದಿನ ಮಸ್ತ್ ಟೆನ್ಷನ್ ಇತ್ತ ಒಂಜಿ ಸರ್ ಬನ್ನಗ ಲೇಟ್ ಆದ ಪೂರ ಆದಿತ್ತಂಡೆ ಬಟ್ ಸ್ಟಿಲ್ ಅವು ಎಂಚನ ಆದು ಪೋಂಡು ಮಸ್ತ್ ಹಿಟ್ ಅಂಡ್ ಪನೊಲಿ ಸೊ ನಿಕುಲ್ನ ಪರ್ಫಾರ್ಮೆನ್ಸ್ಲ ಮಸ್ತ್ ಪೊರ್ಲ ಆತನ ಮ್ಯಾಮ್ ಮಾತೆರ್ಲ ಭಾರಿ ಪೊರ್ಲು ತೋಚೊಂದುಲ್ಲರೆ ಜೋಕುಲ್ ಅಂಚೆನೆ ಆ್ಯಂಡ್ ಎಕ್ಸ್ಪ್ರೆಷನ್ ವೆರಿ ನೈಸ್ ಇಟ್ ವಾಸ್ ಸ್ಪೆಷಲಿ ದಟ್ ಮೋಹಿನಿ ಅಟ್ಟಮ್ ಆ್ಯಂಡ್ ಮ್ಯಾಮ್ ಥ್ರೂಔಟ್ ದ ಪರ್ಫಾರ್ಮೆನ್ಸ್ ಭಾರಿ ಪೊರ್ಲುಡು ತೆಲ್ತೊಂದಿತ್ತಾರೆ ಮ್ಯಾಮ್ ಆಲ್ ದ ವೆರಿ ಬೆಸ್ಟ್ ಥ್ಯಾಂಕ್ ಯು ಎಸ್ ಮ್ಯಾಮ್ Thank you so much, Priyanka. ಏಪಲ್ಲ ಎಂಕಲ್ ಕುಲ್ಲುದು ಕಮೆಂಟ್ಸ್ ಮಾಡ್ಕೊಂಡು ಈಸಿ ಆ ಟೈಮ್ ಈರ್ ಮೂಲಿಪ್ಪುನಾಗ ಎಂಚ ಆದಿಪ್ಪುಂದು ಇರೆಗೆ ಗೊತ್ತಿಪ್ಪುಂಡು ಸೊ ದಟ್ ಫ್ಲಾಶ್ ಬ್ಯಾಕ್ ಡೆಫಿನೆಟ್ಲಿ ರಿಮೆಂಬರ್ಸ್ ಸೊ ಅಂಚಿತ್ತ ಫೀಲ್ ಇನಿ ಈರುಲ್ಲಾರು ಸೊ ನೆಕ್ಸ್ಟ್ ರೌಂಡ್ಗೆ ಎಂಚ ಪೋಪರ್ ಐಜ ವಿ ಡೋಂಟ್ ನೋ ಬಟ್ ಇಡೇ ಮುಟ್ಟ ಬತ್ತಿನಾಯ್ಕ ವಿ ರಿಯಲಿ ಅಪ್ರಿಷಿಯೇಟ್ ದ ಹೋಲ್ ಟೀಮ್ ವೆರಿ ವೆಲ್ ಡನ್ ಎಫರ್ಟ್ಸ್ ಫ್ರಮ್ ದ ಕೊರಿಯೋಗ್ರಫರ್ ಗುಡ್ ಎಫರ್ಟ್ಸ್ ಫ್ರಮ್ ಯು ಸಪೋರ್ಟ್ ಮಲ್ಪಿರ ಬತ್ತಿನಂಚಿನ ಮಾತರಿಗಳ ಥ್ಯಾಂಕ್ ಯು ಪನ್ನೊಂದಿಲ್ಲ ಆ್ಯಂಡ್ ವೆಲ್ ಡನ್ ಗೈಸ್ ಸೊ ಕಂಗ್ರ್ಯಾಚುಲೇಷನ್ಸ್ ಒನ್ ಕ್ಲಾಪ್ ಫಾರ್ ಯೋರ್ ಸೆಲ್ಫ್ ಸೂಪರ್ well done congratulations thank you so much thank you all the best Usha Welcome back after the break to Shashi Detergent Presents Dance Mummy Dance Season 8. ಈ ಸೀಸನ್ನಲ್ಲಿ ಆಗ್ತಾ ಇದೆ ಸೆಮಿ ಫಿನಾಲೆ ರೌಂಡ್ ಆ್ಯಂಡ್ ಪಾರ್ಟಿಸಿಪೆಂಟ್ಸ್ ಬರ್ತಾ ಇದ್ದಾರೆ ಅವರವರ ಥೀಮ್ನ ಜೊತೆಗೆ. ಈ ವೇದಿಕೆಯಲ್ಲಿ ಈ ಸೀಸನ್ನಲ್ಲಿ ಆಲ್ರೆಡಿ 2 ಗೋಲ್ಡನ್ ಬಜರನ್ನು ಪಡೆದಂತಹ ಈ ಕಂಟೆಸ್ಟೆಂಟ್ ಇವಾಗ ಬರ್ತಾ ಇದ್ದಾರೆ ನವದುರ್ಗಿಯರ ನವರಾತ್ರಿಯ ದಸರಾ ಹಬ್ಬದ ಸೆಲೆಬ್ರೇಷನ್ನ ಜೊತೆಗೆ ತಮ್ಮ ತಂಡದೊಂದಿಗೆ ಕಲರ್ಫುಲ್ ಆಗಿ ರೆಡಿಯಾಗಿರುವಂತಹ ರಮ್ಯಾ ಪ್ರದೀಪ್ ಅವರು ರೆಡಿಯಾಗಿದ್ದಾರೆ. ಸೊ ದಸರಾ ಹಬ್ಬದ ಸಂಭ್ರಮಾಚರಣೆ ಈ ವೇದಿಕೆಯಲ್ಲಿ ಪ್ಲೀಸ್ ಪುಟ್ ಯುವರ್ ಹ್ಯಾಂಡ್ಸ್ ಟುಗೆದರ್ ಫಾರ್ ರಮ್ಯಾ ಪ್ರದೀಪ್. ಮಹಿಷಾಸುರ ಎನ್ನುವ ರಾಕ್ಷಸನು ಬ್ರಹ್ಮದೇವರ ವರಬಲದಿಂದ ಕೊಪ್ಪಿ ದೇವಲೋಕದ ಮೇಲೆ ದಾಳಿ ಮಾಡಿ ದೇವತೆಯರನ್ನು ಯುದ್ಧದಲ್ಲಿ ಸೋಲಿಸಿ ದೇವಲೋಕವನ್ನು ಅವನ ಕೈವಶ ಮಾಡುತ್ತಾರೆ. ಬೇರೆ ದಾರಿ ತೋಚದ ದೇವತೆಗಳು ತ್ರಿಮೂರ್ತಿಯರಾದ ಬ್ರಹ್ಮ ವಿಷ್ಣು ಮಹೇಶ್ವರರ ಮೊರೆ ಹೋಗುತ್ತಾರೆ. ವಿಷಯ ಅರಿತ ತ್ರಿಮೂರ್ತಿಗಳು ಹಾಗೂ ದೇವತೆಗಳು ಸೇರಿ ಅವರಲ್ಲಿ ಅಡಕವಾಗಿರುವ ದಿವ್ಯ ತೇಜಸ್ಸನ್ನು ಹೊರಗಡೆ ಹಾಕುತ್ತಾರೆ. ಎಲ್ಲ ತೇಜಸ್ಸುಗಳು ಒಟ್ಟಾಗಿ ಅಷ್ಟಭುಜಿಯಾದ ತಾಯಿ ದೇವಿ ದುರ್ಗೆ ಪ್ರಕಟವಾಗುತ್ತಾಳೆ. ಮಹಿಷಾಸುರನ ವಿಷಯ ಅರಿತ ತಾಯಿ ಸ್ವತಃ ತಾನೇ ಆಯುಧಪಾಣಿಯಾಗಿ ರಣರಂಗಕ್ಕೆ ಹೊರಡುತ್ತಾಳೆ. ಮಾತೆ ಒಬ್ಬರೇ ಯುದ್ಧ ಭೂಮಿಯಲ್ಲಿ ತೆರಳುವುದು ಸರಿಯಲ್ಲ ಎಂದು ಅರಿತ ದೇವತೆಗಳು ವಾಹನವಾಗಿ ಧೈರ್ಯ, ಶೌರ್ಯ, ಕ್ರೌರತ್ವದ ಸಂಕೇತವಾದ ಹುಲಿಯನ್ನು ನೀಡುತ್ತಾರೆ. ತಾಯಿ ದೇವಿ ದುರ್ಗೆ ಯುದ್ಧ ಭೂಮಿಗೆ ಹೊರಡುತ್ತಾರೆ.
ಈ ಸರ್ವಶಕ್ತಿಯ ಮೇಲ ನಿನ್ನ ಪ್ರತಾಪ, ನಿನ್ನಂತ ಕ್ಷುದ್ರ ಶಕ್ತಿಯ ವಿನಾಶಕ್ಕಾಗಿ ಬಂದ ರುದ್ರ ತೋಳಿಯೋ ನಾನು. ತಾಯಿ ದುರ್ಗೆ ಮಹಿಷಾಸುರನ ವಧೆಗಾಗಿ ಬೇರೆ ಬೇರೆ ಅವತಾರಗಳನ್ನು ತಾಳಿ 9 ದಿನಗಳ ಕಾಲ ಕಾದಾಡಿ ಮಹಿಷಾಸುರನ ಸಂಹಾರ ಮಾಡುತ್ತಾರೆ. ಆದ್ದರಿಂದ ಈ 9 ದಿನವನ್ನು ನವರಾತ್ರಿ ಹಾಗೂ ವಿಜಯದಶಮಿ ಎಂದು ಆಚರಣೆ ಮಾಡುತ್ತೇವೆ. ದಸರಾ ಸಂಭ್ರಮದ ಹೊತ್ತಿಗೆ ತಾಯಿ ದೇವಿಗೆ ಹುಲಿಯ ವೇಷದ ಹರಕೆ ಹೊತ್ತು ಮೈಯೆಲ್ಲ ಹುಲಿಯ ಬಣ್ಣ ಬಳಿದು ಆ ತಾಸೆಯ ಶಬ್ದಕ್ಕೆ ಕುಣಿಯುವ ದಸರದ ಹುಲಿ ಕುಣಿತದ ಗದ್ದೆ ಬೇರೆ. ಅದು ನಮ್ಮ ತುಳುನಾಡಿನಲ್ಲಿ ಮಾತ್ರ ಸಾಧ್ಯ. ನಮ್ಮ ತುಳುನಾಡಿದ್ರೆ ಟಾಸದ ಪೆಟ್ಟಕ್ಕೆ ಏನು ಸಾತಿಗೆ ಮಾತೆಲ್ಲ ಪಿಲಿ ನಲ್ಪುನಕಲೆ ಅವು ಮಲ್ಲ ಪಿಲಿ ಕಿನ್ನಿ ಪಿಲಿ ಪೊಣ್ಣು ಪಿಲಿ ಅವು ಪಿಲಿ ಪೂರಲ್ಲ ಆಂಡ ಇನಿ ನವರಾತ್ರಿ ದುರ್ಗೆ ಮಾತೆನ ಒಂಜಿ ದಸರಾ ಹಬ್ಬದ ಸಂಭ್ರಮಾಚರಣೆದ ಥೀಮ್ಡ್ ಪಿಲಿಕ್ಲೆಲ್ಲ ತೊಂದು ಬಾತಿನ ಭಾರಿ ಖುಷಿ ಆತನು. ಸೊ ಇಟ್ ವಾಸ್ ಎ ಟ್ರೀಟ್ ಬ್ಯೂಟಿಫುಲ್. ಸೊ ಒರ ಜೋರೈನ ತಾಟಿ ನಿಕ್ಲೆಗೋಸ್ಕರ ವೆರಿ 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 ನೈಸ್.
ಫಸ್ಟ್ ಕೊರಿಯೋಗ್ರಾಫರನ್ನೇ ಎಂಕ್ಲಿಗೆ ವೇದಿಕೆಗೆ ಲೆಪ್ಪರೆ ಬೋರ್ಡು. ಕ್ಯಾನ್ ವಿ ಹ್ಯಾವ್ ದ ಕೊರಿಯೋಗ್ರಾಫರ್ ಪ್ಲೀಸ್ ಲೆಪ್ಲೆ. ರೋಹಿತ್ ಸರ್ ಮಸ್ತ್ ಸ್ಮಾರ್ಟ್ಲಿ ಗೊಬ್ಬುದೇರು ಏಪಲ ಒಂಜಿ ದೇವಿ ಮಹಾತ್ಮೆದ ಒಂಜಿ ಕಥಾನಕವನ್ನು ತೋಜಾವನುಂದಂಡ ಮೇನ್ ಕ್ಯಾರೆಕ್ಟರ್ಗೆ ದೇವಿ ಕೊರ್ಪೇರು ಅಣ್ಣ ಇನಿ ಎಂಕಲ್ನ ಮೇನ್ ಕ್ಯಾರೆಕ್ಟರ್ ಪಿಲಿ ಆದುಂಡು. ಅರ್ಧ ಡಾನ್ಸ್ ಆನೇಟ ಏರೆಗ್ಲ ಗೊತ್ತಾಗ್ತದೆ ಜಿ ಕ್ಯಾರೆಕ್ಟರ್ ಮೂಲುಲ್ಲೇರು ಮಾತೆಲ್ಲ ದೇವಿಲೆ ತಗೊಂದುಲ್ಲೇರು. ಬಟ್ ಗೋಲ್ಡನ್ ಬಜರ್ ತಿಕ್ಕಿನ ಎನರ್ಜೆಟಿಕ್ ನಮ್ಮ ಡಾನ್ಸ್ ಮಮ್ಮಿ ಡಾನ್ಸ್ ದ ಕಂಟೆಸ್ಟೆಂಟ್ ರಮ್ಯಾ ಇನಿ ಪಿಲಿ ಆತೇರು. ಸೊ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ದಟ್ ಬ್ಯೂಟಿಫುಲ್ ಟ್ವಿಸ್ಟ್. ಏನು ಕೊರಿಯೋಗ್ರಾಫರ್ಗೆ ಅಪ್ರಿಷಿಯೇಟ್ ಮಲ್ಪೆ. ಫಸ್ಟ್ ಆಫ್ ಆಲ್ ಈ ಥೀಮ್ ದಾಯದೆ ತೊಂಡಾರಂದು ಇರಡಗೆ ನೋಡು ಹೌ ಕಮ್ ಈ ಪಿಲಿತ ದಸರಾದ ಈ ಒಂಜಿ ಥೀಮ್ ಮಲ್ಪೊಡೊಂದು ಇರು ಎನ್ನದಿತ್ತಾರ ಅತ್ತು ಮೇರೆಗೆ ಒಂಜಿ ಎನರ್ಜಿ ಉಂಡು ಪಂಡದೊಂದು ಅನ್ಕಂತೀನಿ. ಪೋಯಿ ಸೀಸನ್ ಎನ್ನದಿತ್ತೆ ಪೋಯಿ ಸೀಸನ್ಗೆ ಎಂದಿತ್ತಾರೆ ಪಂಡ ಪೋಯಿ ಸೀಸನ್ಗೆ ಎಂದಿತ್ತಾರೆ ಈ ಸೀಸನ್ಗೆ ಅನ್ನೊಂದು ಮಲ್ಪುನ ಈ ಸೀಸನ್ ನೆಕ್ಸ್ಟ್ ರೆಡಿ ಮಾಡ್ತಿದ್ದಾರೆ ದಸರಾದ ಬಂದಾಗ ಮಲ್ಪೇರವು ಪಿಲಿತ ಏರ್ಲ ಅಂಚ ಮಲ್ದೀಜರ್ ರೈಟ್ ಏಪಲ ದೇವಿಗೆ ಪ್ರಾಮಿನೆನ್ಸ್ ಕೊರ್ಪುನು ಫಸ್ಟ್ ದೇವಿ ಮೇರೆನೆ ಪಾಡ್ನೊಂದು ಇತ್ತನು ಬೊಕ್ಕ ಲಾಸ್ಟ್ ಮೂಮೆಂಟ್ ಬಂಗಾಪನ ಒಂದು ಚೇಂಜ್ ಮಾಡ್ತೀನಿ. ಸೊ ಚೇಂಜ್ ಮಾಡ್ತದೆ ಎಡ್ಡೆ ಅಂಡ ಹಾಂ ಎಡ್ಡೆ ಅಂಡ್ ಪಿಲಿತ ಒಂಜಿ ಫ್ಲೇವರ್ ಕೊರ್ದು. ಓಕೆ ಕಲರ್ ಚೇಂಜ್ ಮಾಡ್ತೀನಿ. ಓಕೆ ಡನ್ ನೈಸ್. ಸೊ ರಮ್ಯಡಕ್ಕೆ ಏನ್ಗ ಪಿಲಿ ಅದು ಏನು ಚಾಂಡಿರ ಈಗ ಹೆಂಗೆ ಮಸ್ತ್ ಖುಷಿ ಉಂಡು ಈರ್ ಬಾಲೇನು ಸಪೋರ್ಟ್ ಮಲ್ಪುನ ಇಟ್ಟೆ ಒಳ್ಳೆ ಆರ್ನ ಮಗಲೇ ಆ ಕಿನ್ನಿ ಪಿಲಿ ಪಾಡ್ದಿನಿ ದಯಪಂಡ ಕೋಲ್ಗಟ್ಟದ ಮರ ಕುಣಿತ ಬಂದ್ಬೇರ ಅವು ಮಲ್ಪುನ ಈಸಿ ಅತ್ತು. ಇಟ್ ಇಸ್ ಆಬ್ಸಲ್ಯೂಟ್ಲಿ ವಂಡರ್ಫುಲ್. ಸೊ ಥ್ಯಾಂಕ್ ಯು ಸೋ ಮಚ್ ಕಿನ್ನಿ ಪಿಲಿ. ಥ್ಯಾಂಕ್ ಯು ಪಿಲ್ಲಿ ಲೆಕ್ಕಪ್ಪ ನೋಡು. ಥ್ಯಾಂಕ್ ಯು ಮಲ್ಬ್ಲೆ ಇದು ಜಾಸ್ತಿ ಪಣ್ಣ ಮ್ಯಾವ್ ಮಲ್ಪುಣ. ಬಟ್ ಎನಿವೇಸ್ ಸೊ ಬಾಲೆಲ್ಲ ಒಂಜಿ ಕಿನ್ನಿ ಪಿಲಿ ಮಲ್ತದ್ದು ಡಾನ್ಸ್ ಮಮ್ಮಿ ಡಾನ್ಸ್ ವೇದಿಕೆ ಮಮ್ಮಿ ಪಿಲ್ಲಿ ಆಯ್ನಿ ಐ ಥಿಂಕ್ ಫಸ್ಟ್ ಟೈಮ್ ಇಂಚನೆ ಪಿಲಿ ನಲಿಪುನ ತೂತ ಪಿಲಿತ ವೇಷ ಪಾಡ್ದೀನಿ ಫಸ್ಟ್ ಟೈಮ್. ಸೊ ಕಂಗ್ರ್ಯಾಚುಲೇಷನ್ ಥ್ಯಾಂಕ್ ಯು ಸೋ ಮಚ್. ಮಾತರಿಗ್ಲ ಎಷ್ಟು ಮಸ್ತ್ ಎನರ್ಜಿ ಇತ್ತುಂಡು ಶೋಕ್ ಆತುಂಡು ಅಣ್ಣ ಜಡ್ಜಸ್ ನಕಲ್ನ ವ್ಯೂಸ್ ಅಕಲೆ ಪನ್ನೋಡ ಆತೆ ಇಡ್ದುಂಬು ಇರೇಗೆ ಎಂಚ ಅಂಡೆಕ್ಲ ಟೀಮ್ ಪರ್ಫಾರ್ಮೆನ್ಸ್ ತೂದು ರೋಹಿತ್ ಎನ್ನಿ ಲೆಕ್ಕನೆ ಬೈದಂಡೆ ಇರ್ ತೂತು ಜಾರ್ ಪಿರವ್ರದ್ದು ಸೈಡ್ ತೂನಾಗ ಎಡ್ಡೆ ಮಲ್ದೇರ ಮೇಯರ್ ಪ್ರಾಕ್ಟೀಸ್ ಮಲ್ಪನಾಗ ಎಂಚ ಮಲ್ತೊಂದಿತ್ತೀರಿ ಪ್ರಾಕ್ಟೀಸ್ ಮಲ್ಪ ಸರ ಮನ್ಬೇಡ ಜಾಸ್ತಿ ನೆರಡ ತಿಂತೀರಿ. ಓ ಅಪ್ಪಣ್ಣ ಇರ್ ನೆರ್ಪಾರು ಸ್ಟೇಜ್ ಮಾತ್ರ ಆರು ತೆಲ್ತೊಂದು ಇಪ್ಪೇರು ಅಂಡ್ ಅಲ್ಪ ಬುಲ್ಪೈನ ಪಂಡ್ಲು ಉಂಡ ಅರಡಗೆ ಎನ್ಗ ರಮ್ಯಾ ಅನ್ನ ಒಂಜೇ ಕಂಪ್ಲೇಂಟ್ ಈರ್ ಅನ್ಪಂಡ ತಪ್ಪ ಮಂತ್ರಲ ತೆಲಿಪುವಾರು ನೆರ್ಂಡಲ ತೆಲಿಪುವಾರು ಪೂರೈಕ್ಲ ತೆಲ್ಪುನೆ ಅಂಚೆ ಬೇರೆ ಈಟ್ ನೆರ್ಪೇರು ಬಣ್ಣಗ ಏ ಪಂಡ ಬುಲ್ತದಿನ ಉಂಡ ಬೇಜಾರಾತಿನ ಸುಭಾಸಲ ಬೇಜಾರಾತನ ಬಟ್ ಆ ಟೈಮಿಗೆ ತೆಲಿಪೆ ಕಂಚಿಪೋದು ಇರೇಡ ತೆರೆಯ ಮರೆಯಲ್ಲಿ ಪೋದು ಬುಲ್ಪುನಲ್ಲ ಉಂಡು ಬಟ್ ಅಂಚ ಬುಲ್ತಿನ ಹಿಡ್ದ ಹತ್ರ ಇನಿ ಪಿಲಿ ಇತ್ತು ಶೋಕುಡು ಬೈದಂಡು ಈತ ಎನರ್ಜಿಡು ಬೈದಂಡು. ಸೊ ಕಂಗ್ರ್ಯಾಚುಲೇಷನ್ಸ್ ಟು ದ ಹೋಲ್ ಟೀಮ್ ಒಂದು ಪನೊಂದು ವಿ ಗೋ ಟು ದ ಜಡ್ಜಸ್ ವಿ ಸ್ಟಾರ್ಟ್ ವಿತ್ ಎಲ್ಟನ್ ಜೆಫ್. ಮಾತ ಪಿಲಿಯ ನಾನು ಮಸಿ ಒಂದು ಮಾತೆಕ್ಲ ಮಸ್ತ್ ಬಡ ಆತಂಡಿಗೈತೆ ಆ ಪಿಲಿ ತೊಂಚೂರು ಇಂಚಿ ಬರಿಟಿ ತೊಂಡ ದೇವಿಲಿ ಇಂಚ ತಗೊಂಡು ಕಮೆಂಟ್ ಕೊರ್ಪನೆ ಅಲೆ. ಓಕೆ ಎನಿವೇಸ್ ಫಸ್ಟ್ ಆಫ್ ಆಲ್ ಟು ದ ಕೊರಿಯೋಗ್ರಫರ್ ರೋಹಿತ್ sir, a beautiful thought Panoli. Okay. Thank you sir. Which is something different, 100% something different. Here Pandilaka Satya. Every time Dada Manper Pannaga, Devin highlight Mantadu, obviously, main avulu Devi Uppuno, and performance wise, Devin highlight Mantadu, Nam performance Manpa, but here something different thing Mantara, and our genuinely enki stand. Overall act, it was fantastic. It was beautiful. Thank you sir. Okay. Enk enna onji kansandada ittine pannaga center nama artist pilline ire black tiger da eg mantudi jar. So she should have are bete pill idde onte bete tojudvere at least center of attraction tojudvere anna enkand dayak pannaga first ge bannaga okay ya ninche tuye pramodana pande enk doubt are artist dayak pannaga arna ಹೆಡ್ ಗೇರ್ ಮಂಡೆ ಕಲರ್ ಡಿಫ್ರೆಂಟ್ ಉಂಡು ಪ್ಯೂರ್ ವೈಟ್ ಉಂಡು ಅಕ್ಕಲ್ನ ಪೂರ ಕ್ರೀಮಿಶ್ ಒಂತೆ ಉಂಡು ಸೊ ಅವು ಗೊತ್ತಾ ಒಂದಿತ್ತೇನು ಓಕೆ ಪ್ಲಸ್ ಅರೆಗೆ ಒಂಜಿ ವೇಲ್ ಕೊಡ್ತಾರೆ ಒಂಜಿ ಗೊತ್ತಾಂಡೆ ವೇಲ್ ಲೆಕ್ಕ ಕೊಡ್ತಾರೆ ಅಪ್ಪಾಗ ಗೊತ್ತಾಂಡೆ ಓಕೆ ಬಟ್ ಅಗೇನ್ ಕನ್ಫ್ಯೂಷನ್ ಬರ್ತನೆ ಅಪ್ಪ ದೇವಿ ಬರ್ತನೆ ಗೊತ್ತಾಂಡೆ ಸೊ ಹೆಂಗೆ ಅವಳು ಒಂಚೂರು ಕನ್ಫ್ಯೂಷನ್ ಬಟ್ ಅದರ್ವೈಸ್ ಐ ಥಿಂಕ್ ದ ಹೋಲ್ ಆ್ಯಕ್ಟ್ ವಾಸ್ ಬ್ಯೂಟಿಫುಲಿ ಕೊರಿಯೋಗ್ರಾಫ್ಡ್ ಸಮ್ವೇರ್ ಎಸ್ ರಮ್ಯಾ ಇರ್ ಅಂಚಿಂಚಿ ಒಂತೆ ಫ್ಲಾಸ್ ಉಂಡಿರ್ನ ಮಿಸ್ಟೇಕ್ ಮಂತರ್ ಬಿಕಾಸ್ ಪಿಲಿ ನಲಿಪೆರೆ ಈಸಿ ಅತ್ತು
Pili Nalipere 120% easy at, but still you tried, you performed. But I'm happy. That Pannaga obviously Pili Pannaga enk mast kushi and I'm every time enk Pili Pannaga and eppala ready. But overall act looked colorful, fab, beautiful, good concept, something different. God bless you all the best. Thank you, sir. Thank you. ಸೂಪರ್, ಥ್ಯಾಂಕ್ ಯು ಸೋ ಮಚ್. ಎಲ್ಟನ್ ಸರ್ ಕೇನ್ನೇ ಕ್ಯಾನ್ ಬನ್ಪುನು ಕಪ್ಪು ಪಿಲಿ ಯೂಶಲಿ ಮಲ್ಪುನ ಪಲ್ಟಿ ಪಾಡ್ನ ಅಥವಾ ಎಕ್ಸ್ಟ್ರಾ ಜಿಮ್ನಾಸ್ಟಿಕ್ ಮಲ್ಪುನ ಅಂಚಿನ ಪಿಲಿ ನಕ್ಲೆಗ್. But yan daya panni pannaga we have some certain liberty, right, where we are not showing something wrong. Black tiger la nalipper ಎಂಚಿನೆತಲ ಪಿಲಿ ನಲಿಪ್ಪೇರ್ ಬಟ್ ಐಕೆ ಅಂದ ನಮ್ಮ ವೈಟಿಲ ನಮ್ಮ ಪಲ್ಟಿ ಅಂದ ಮಾತ ದೀಪುಜ ಪಿಲಿ ಬ್ಲಾಕ್ ಟೈಗರ್ ಲ ನಲಿಪ್ಪುಂಡು ಇತ್ತೆ ಪಿಲಿ ನಲಿಕೆ ಡಾಂಡಲ್ಲ ಬ್ಲಾಕ್ ಟೈಗರ್ ಕೊಂಚ ಸೋಲೋ ಪರ್ಫಾರ್ಮೆನ್ಸ್ ಉಂಡು ಸೊ ವಿ ಕ್ಯಾನ್ ಡೂ ಇಟ್ ಅತೆ ಪನ್ಲೆ ಇರ್ ಮೈ ಕಡೆ ಬನ್ನಿ. ಬ್ಲಾಕ್ ಟೈಗರ್ ಪಾಡ್ನಂದು ಇತ್ತನು ದೇವಿನ ವಾಹನ ಒಂದು ಸಿಂಹವಾಹಿನಿ ಆಗ್ತೇನೆ ದೇವಿನ ಬರ್ನಾಗ ಬ್ಲಾಕ್ ಟೈಗರ್ ತೋಜಾರೆ ಆಪುಜಿ ಒಂಚೂರು ಅರೆ ಅಪ್ಪಗ ತೋಜೋಡ್ಚತ ಶೋ ಅದರ್ಸ್ ಸೊ ಶಿಲ್ ಹ್ಯಾವ್ ಅ ಬ್ರೇಕ್ for 30 seconds maximum, she'll come back ate, but that's okay. Your thought would be something different, but toopunaga overall act toonaga dadapun panaga we have a confusion enk ore gandatte muklegla aduppu annagla aduppu ಅವಳ ಕ್ಯಾಮರಾ ದಕ್ಲೆಗ್ಲ ಅದಪ್ಪು ಪಾಪ ಕ್ಯಾಮರಾ ದಕ್ಕಲ್ ಫುಲ್ ದೇವಿಗೆ ಫೋಕಸ್ ಮಾಡ್ತೀನಿ. ಎಕ್ಸಾಕ್ಟ್ಲಿ ಯಾನ್ ಒರಿಯೇ ರಾಂಗ್ ಅಪ್ಪು ಓಕೆ ಐ ಕ್ಯಾನ್ ಬಿ ರಾಂಗ್ ಬಟ್ 10 people can't be wrong at the same time, so that is why nevertheless act was good, don't worry, God bless. Thank you sir. Thank you so much, wonderful. Rohit telpleta arati telpunu. Right, going to our next judge, Pramod Alva sir. Hi Rohit. Hi sir. Hi Ramya. So definitely Elton sir pandine can 100% agree appa da panda starting enkle gonchur nadonditta erappa eradu contestant da panda enkle imagine maltudu Ramya as a pili adu barper pande so ದೇವಿ ಅದಪ್ಪ ಮೇ ಬಿ ಅಂಚಂತೆ ಥಾಟ್ಸ್ ಇತ್ತು ಬಕ್ಕ ಮೇ ಬಿ ಆ ಕೆಲವುದ ಎಲ್ಲೆಲ್ಲ ಚೇಂಜಸ್ ನಿಖಲ್ ಮಾಡ್ತಾರೆ ಕಾಸ್ಟ್ಯೂಮ್ ವಾಯ್ಸ್ ಹೆಡ್ ಗೇರ್ಸ್ ಅವಡೆ ಐದು ಬಕ್ಕ ಎಂಕ್ಲೆ ಗೊತ್ತಾಂಡು ಒಂದು ಬೇರೆ ಕಂಟೆಸ್ಟೆಂಟ್ ಅಂತ ಬಂದು ಸೊ ಆಲ್ವೇಸ್ ರೋಹಿತ್ ರಿಸ್ಕ್ ದೆಪ್ಪುನ ಕೊರಿಯೋಗ್ರಾಫರ್ ಪ್ರತಿ ಒಂಜಿ ಆ್ಯಕ್ಟ್ನ ದಾದನ ಒಂಜಿ ಯೂನಿಕ್ ಕನ್ನಡ ದಾದನ ಒಂಜಿ ಡಿಫ್ರೆಂಟ್ ಕನ್ನಡ ಲಾಸ್ಟ್ ಟೈಮ್ ದ ನರಸಿಂಹ ಅವಡ್ 2009 ಒಂಜಿ ಹಿಪ್ ಹಾಪ್ ದಾವಡ್ ಆಡಿಷನ್ಸ್ ರೌಂಡ್ ಅವಡ್ ಪ್ರತಿ ಒಂಜಿನ ಗ್ರಾಫ್ ಇಂಚನೆ ಪೋಂದುಂಡು ಸೊ ಅವು ಆ್ಯಸ್ ಅ ಕೊರಿಯೋಗ್ರಾಫರ್ ಮಸ್ತ್ ಇರನ್ ಅಪ್ರಿಷಿಯೇಟ್ ಮಾಡ್ಪ ಪ್ರತಿ ಒಂಜಿ ಆ್ಯಕ್ಟ್ ನೀರು ರಿಸ್ಕ್ ದೆತ್ತೊಂದಿಲ್ಲ ಅಂಚನೆ ರಮ್ಯಾ ಆರ್ ದಾದ ಪ್ಲ್ಯಾನ್ ಮಲ್ತುಪ್ಪೇರು ಐಕೀರು ಇರ್ನ 100% ಡೆಫಿನೆಟ್ಲಿ ಇರ್ ಕೊರ್ರೆ ಇರ ಟ್ರೈ ಮಲ್ಪಾರ ಪ್ರತಿ ಸಲ ಸೊ ಅವು ಎಂಕಿನ್ನ ಪ್ರತಿ ಒಂಜಿ ಡೀಟೇಲ್ ಅವಡ ಆ ಕಾಸ್ಟ್ಯೂಮ್ ನಿಕ್ಲ ಆ ಬಾಡಿ ಪೇಂಟಿಂಗ್ ಅವಡ್ ಪ್ರಾಪ್ಸ್ ಅವಡ್ ಪ್ರತಿ ಒಂಜಿ ಮಸ್ತ್ ಪ್ರೊಫೆಷ್ನಲ್ ತೋಜೊಂದಿತ್ತು ನಿಕ್ಲ ದೇವಿನ ಕಂಪ್ಲೀಟ್ ಲುಕ್ ಅವಡ್ ಮಹಿಷಾಸುರನ ಲುಕ್ ಅವಡ್ ಇವನ್ ನಿಕ್ಲ ಸ್ಕ್ರೀನ್ ಪ್ರೆಸೆಂಟೇಷನ್ ಫಸ್ಟ್ ನಿಕ್ಲ ಎಂಚ ದೇವಿ ಆದಿಶಕ್ತಿ ಬತ್ತಾಳು ಒಂಜಿ ನಾರ್ಮಲ್ ಪೊಣ್ಣು ಆಲ ಆದಿಶಕ್ತಿ ಅವಡ್ ಅಲ್ಲಿಗೆ ಕೆಲವುದ ದೇವಿರ ಒಂಜೊಂಜಿ ಶಕ್ತಿ ಕೊರ್ಪೆರ್ಗೆ ಬ್ರಹ್ಮೆ ವಿದ್ಯೆ ಕೊರ್ಪೆಗೆ ವಿಷ್ಣು ಶಂಖಚಕ್ರ ಕೊರ್ಪೆಗೆ ಮಹೇಶ್ವರ ತ್ರಿಶೂಲ ಕೊರ್ಪೆಗೆ ಬ್ರಹ್ಮ ಚಂದ್ರ ಚರ್ಮಾಂಬರ ಕೊರ್ಪೆಗೆ ಕುಬೇರ ದನ ಕೊರ್ಪೆಗೆ ಇಂದ್ರಾಯುಧರ ಕೊರ್ಪೆಗೆ ಪೂರ ದೇವರನಕ್ಲು ಬ್ಲಸ್ ಆಯ್ಬಕ್ಕ ಲಾಸ್ಟಲ್ಲಿ ಪೊಪ್ಪ ಮನ್ಪೇರಿಗೆ ಪರ್ವತ ಮಹಾರಾಜ ಯಾನಿಕ್ ವಾಹನ ಅದು ಬರ್ಪೆ ಬಂದು 6 ವಾಹನ ಅದು ಬರ್ತದೆ 5 ಬಕ್ಕ ಸಿಂಹ ಅದು ಬರ್ತದೆ 6 ಸಿಂಹವಾಹಿನಿಯಿಂದ ಲೆತ್ತೊಂಬರ್ಪೇನೆ ಕಾತ್ಯಾಯಿನಿ ನವದುರ್ಗಡ ನಮ್ಮ ಕೆರ್ಪಿನ ದೇವಿನ ಕಾತ್ಯಾಯಿನಿ ದೇವಿ ಸೊ ಇದು ನವದುರ್ಗದ ಎಂಕ್ಲ ಭರತನಾಟ್ಯದ ಕಾನ್ಸೆಪ್ಟ್ ಅವು ನೀರು ಫಸ್ಟ್ ಸ್ಟಾರ್ಟಿಂಗ್ ಆ ವಿಡಿಯೋ ಯೂಶುವಲ್ ಭಾರಿ ಒಂಜಿ ಅರ್ಥಪೂರ್ಣ ಅದು ಈರೈನ ಸ್ಟಾರ್ಟಿಂಗ್ ಇರ 10 ಶೋಕ LED ಪ್ಲೇ ಮಾಡ್ತಾರೆ ಸೊ ಐಕ್ ಮಲ್ಲ ಹ್ಯಾಟ್ಸ್ ಆಫ್ ಟು ಯು ಇರಿಗೆ ಕೊರಿಯೋಗ್ರಾಫರ್ಗೆ ಸೊ ಪ್ರತಿ ಎಲ್ಲೆಲ್ಲ ವಿಷಯ ಇರೇಗ ಪ್ರತಿ ಒಂಜಿ ರೌಂಡು ನೀರು ಮಸ್ತ್ ಸೀರಿಯಸ್ ಆದದ್ದು ತಂದು ಪರ್ಫಾರ್ಮೆನ್ಸ್ ಮಲ್ಪ ಕೊರಿಯೋಗ್ರಾಫ್ ಮಲ್ಪಾರ್ ಐನ್ ಮಸ್ತ್ ಅಪ್ರಿಷಿಯೇಟ್ ಮಲ್ಪೆ ರೋಹಿತ್ ಇರೆಗೆ ನೆಟ್ ಏತ್ ಜನ ಪ್ರೊಫೆಷ್ನಲಿ ಪಿಲಿ ಪ್ರೊಫೆಷನಲ್ ಪಿಲಿಕುಲಿ ಏತ್ ಜನ ಪ್ರೊಫೆಷ್ನಲ್ ಏರ್ ಲೆಜ್ಜರ ಒರಿಯರಾ ಎಸ್ ಒರಿಯೆ ಬಾಕಿ ಏತ್ ಜನ ಪೊಣ್ಣುಲ್ಲ ನೆಟ್ ಪೊಣ್ಣುಲು ಏತ್ ಜನ ಓ ಮೈ ಗಾಡ್ ಮೇಜರ್ ಮೆಜಾರಿಟಿ ಪೊಣ್ಣು ಪಿಲಿ ಸೂಪರ್ ಸೂಪರ್ ಕೊಂಚ ತಾಟಿ ಬರೋಡೆ ಸೂಪರ್ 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 ಅಂಚ ಪಿಲಿತ ಮೋನೆಡ್ ತೆಲಿಕೆ ಜಾಸ್ತಿ ತಿಳಿ ಸೊ ಹ್ಯಾಸ್ ಅಪ್ ಎಂಟೈರ್ ಟೀಮ್ ಸೂಪರ್ ಜಾಬ್ ಆ್ಯಂಡ್ ರಮ್ಯಾ
ಒಂಚೂರು ನಲ್ಲ ಇರೆಗ್ ಪ್ರಾಕ್ಟೀಸ್ ಬೋರ್ಡು ಸ್ಪೆಷಲಿ ಕಾರ್ಟ್ ಫೀಲ್ ಮಲ್ಪನಾಗ ಪೂರ ಒಂಚೂರು ದಾದನ ಇನಿ ಒಂಚೂರು ಮರತ್ ಪೋಂದಿಲ್ಲ ಅದು ಅದೇ ಪ್ರಾಕ್ಟೀಸ್ ಅನ್ನೋ ಮಿಡ್ಲಿಡ್ ಒಂಚೂರು ಅದು ಒಂದು ವಾರ ಅವು ಜಾಸ್ತಿ ಪೇಯ್ನ್ ಇತ್ತಂದ್ರೆ ವಾಪಸ್ ನೆಕ್ಸ್ಟ್ ಒಂದು ಈ ಕಾರುಗಳ ಒಂದು ರಿಕ್ಷಾ ಚೂರು ಪಾಸ್ ಆದ ಅಯ್ಯೋ ರಿಕ್ಷಾ ಟೈರ್ ಹೋದ ಇತ್ತು ಗ್ಲಾಮರ್ಡ್ ಉಂತುನಾಗ ಅವು ಪಿಲಿಂದ ತೋಜಿ ಕಾರಿನ ಚಾತುನೆ ಪಾತೆರ್ನಾಗ ಪಿಲಿ ಒಂಜಿ ಮ್ಯಾಲ್ ನಿಪ್ಪುನ ಸಡನ್ ಪಿಲಿ ಒಂಜಿ ಫೀಮೇಲ್ ವಾಯ್ಸ್ ಬೊಕ ಇಂಚ ಗ್ಲಾಮರ್ ಇಂಚ ತೋಜ ಒಂಜಿ ಬೇತನೆ ತೋಜನ್ ಬಟ್ ಇಟ್ಸ್ ಓಕೆ ಮಹಿಷಾಸುರ ಏನ್ ಮಲ್ತೀನಿ ಅಂದ್ ಪೊಣ್ಣ ಮಹಿಷಾಸುರಲ್ಲ ಪೊಣ್ಣ ವಾವ್ ವೆರಿ ಗುಡ್ ಮಹಿಷಾಸುರ ಆಣುಲ್ ಎಷ್ಟ್ ಜನ ಉಳ್ಳಾರು ಆಣಿಲ್ ಮೂಜಿ ಮೈನಾರಿಟಿ ರೋಹಿತ್ ಇನ್ನೂ ಧೈರ್ಯಕ್ಕೆ ಮೆಚ್ಚಲಿ ಮಾರ ಸೀರಿಯಸ್ಲಿ ಇತ್ತಿನ ಪೊಣ್ಣುಲೇನು ಪೂರ ಪತ್ತದ ಪಿಲ್ಲಿಲ ಮಲ್ಪೊಲಿಂದ ಪಂದೊಂಜಿ ಪ್ರೂಫ್ ಮಲ್ತಾರತ ನಿಜವಾದ ಹ್ಯಾಟ್ಸ್ ಆಫ್ ಜಯರೇಗ್ ಓಕೆ ಎನಿವೆ ಆಲ್ ದ ಬೆಸ್ಟ್ ಗಾಡ್ ಬ್ಲೆಸ್ ಯು ಥ್ಯಾಂಕ್ ಯು ಸರ್ ಥ್ಯಾಂಕ್ ಯು ಸೋ ಮಚ್ ಸೊ ಕಂಗ್ರ್ಯಾಚುಲೇಷನ್ಸ್ ಫುಲ್ ಟೀಮ್ ತಿಲ್ ಪ್ಲೇ ಓಕೆ ರೈಟ್ ಸೊ ಇಂಕಲ್ಲ ಲಾಸ್ಟ್ ಇಯರ್ದು ವಿನ್ನರ್ಸ್ ಉಳ್ಳೇರು ಆರ್ನ ಎಕ್ಸ್ಪೀರಿಯನ್ಸ್ ಶೇರ್ ಮಾಡ್ಬಾಗ ಸೊ ಶ್ವೇತಾ ಹೌ ವಾಸ್ ಯೋರ್ ಗ್ರೂಪ್ ಪ್ರೆಸೆಂಟೇಷನ್ ಈ ಟೀಮ್ನ ತೂನಾಗ ಇರೆಗೆ ಏನು ಚಾನ್ಸ್ ಉಂಡು ಹಲೋ ರಮ್ಯಾ ಮ್ಯಾಮ್ ಎಂಚಲ್ಲರು ಹುಷಾರಿಲ್ಲ ಕಾರ್ ಕರೆಕ್ಟ್ ಉಂಡತ್ತೆ ಇದು ಡ್ಯಾನ್ಸ್ ಸ್ಟಾರ್ಟ್ ಆನಾಗನೇ ಪಿಲಿತ ಕಾನ್ಸೆಪ್ಟ್ ಪನ್ನಾಗ ಚೂರು ಎಕ್ಸೈಟೆಡ್ ಆಯ್ತು ಅಂತ ಎಂಕಲ್ ಬಿಕಾಸ್ ಪಿಲಿ ಪಂಡ ಒಂಜಿ ಡ್ಯಾನ್ಸ್ ಮಾತ್ರ ಆಯ್ತು ಇಮೋಷನ್ಸ್ ಇಲ್ಲ ನಮಕ್ ಆ್ಯಂಡ್ ದೇವಿ ಬೊಕ್ಕ ಮಹಿಷಾಸುರ ಬನ್ನ ಎಂಟ್ರಿ ಇಟ್ ವಾಸ್ ಲೈಕ್ ಗೂಸ್ ಬಾಂಬ್ಸ್ ಮೂವ್ಮೆಂಟ್ ಆ್ಯಂಡ್ ಎಂಕಲ್ನ ಸೀಸನ್ದ ಬಗ್ಗೆ ನೋಡ್ ಪಂಡ ಎನ್ನ ಸೆಮಿಫಿನಲ್ ಎಡೆ ಯಾನು 50 ಡ್ಯಾನ್ಸರ್ಸ್ ಒಟ್ಟಿಗೆ ನಲ್ತಿದ್ದು ನಾನು ಬಟ್ ಈ ಸಲ ಪ್ರಶಾಂತ್ ಸರ್ ಮೇ ಬಿ ಇರುವ ಜನಕ್ಕೆ ಪಟ ಟೆನ್ಷನ್ ಆಡ ಗೊತ್ತಿಜಾರೆಗೆ ಬಟ್ ಮಮ್ಮಿ ಪಿಲಿ ಬಾಲೆ ಪಿಲಿ ಪೂರ ಗರ್ಲ್ಸ್ ಪವರ್ ಮಸ್ತ್ ಶೋಕ್ ಆತು ಡ್ಯಾನ್ಸ್ ಆ್ಯಂಡ್ ಆಲ್ ದ ಬೆಸ್ಟ್ ಫಾರ್ ರಮ್ಯಾ ಥ್ಯಾಂಕ್ ಯು ಮ್ಯಾಮ್ ಥ್ಯಾಂಕ್ ಯು ಸೋ ಮಚ್ ಶ್ವೇತಾ ಎಂಕಲ್ನ ಸೀಸನ್ ಬೈ ಸೀಸನ್ ಎಂಕಲ್ನ ಅಪ್ಗ್ರೇಡ್ ಆವನ್ ಪೋಪು ನೀರು ಪೋಯ್ ಸಲ ಐವಕ್ಕೆ ಅಂದರ್ ಪನ್ನಾಗ ಪ್ರಶಾಂತಕ್ಕೆ ಪೋಡಿಗಾಂಡಿ ಈ ಸರಿ ನೂದು ಬತ್ತಂಡ ಟೌನ್ ಹಾಲ್ ಉಂತವನು ಹೋಲುಂದ ಈಗ ಎಂಕಲ್ ರೆಡ್ಯೂಸ್ ಮಾಡ್ತದ ರಿಸ್ಟ್ರಿಕ್ಷನ್ ಪಾಡ್ನಿ ಬಟ್ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ಗೆಟಿಂಗ್ ದಟ್ ಮೆಮರಿ ಎಸ್ ವೆಲ್ ಡನ್ ಪಿಲಿಕುಲು ಆ್ಯಂಡ್ ಜಡ್ಜ್ ಎಲ್ಟನ್ ಪನ್ನಾಗ ಪಂಡೇರು ಪಿಲಿ ಪಂಡನೆ ನಾನು ಏಪಲ್ಲ ರೆಡಿ ಇಂದು ಸೊ ಒಂಜಿ ಸ್ಟೆಪ್ ಪಿಲಿ ತೊಟ್ಟಿಗೆ ನೀರು ಬರ್ತದೆ ನಲ್ಪೋಡು ಒಂದಕ್ಕೆ ಏನೊಂದಿಲ್ಲ ಕ್ಯಾನ್ ವಿ ಹ್ಯಾವ್ ಎಲ್ಟನ್ ಹಿಯರ್ ಟು ಡಾನ್ಸ್ ವಿತ್ ಆಲ್ ದ ಪೊಣ್ಣು ಪಿಲೀಸ್ ಆ್ಯಂಡ್ ಪ್ಲಸ್ 2-3 ಬಾಯ್ ಪಿಲೀಸ್ ಸೊ ಕ್ಯಾನ್ ವಿ ಹ್ಯಾವ್ ಹಿಮ್ ಆನ್ ದ ಸ್ಟೇಜ್ ರೈಟ್ ಡನ್ ಸೂಪರ್ ಥ್ಯಾಂಕ್ ಯು ಸೋ ಮಚ್ ಎನರ್ಜಿ ಮಲ್ಲ ಸ್ಟಾರ್ಸ್ ಮಾಧುರಿ ದೀಕ್ಷಿತ್ಗೆ ಕೋರಿಯೋಗ್ರಾಫ್ ಮಲ್ತೀನಿ ಅಂಚಿನ ಕೋರಿಯೋಗ್ರಾಫರ್ಗೆ ಈ ಪಿಲಿಕುಲು ಕೋರಿಯೋಗ್ರಾಫ್ ಮಲ್ದೇರು ಸೊ ಬಿಗ್ ರೌಂಡ್ ಆಫ್ ಅಪ್ಲಾಸ್ ಅಂಡ್ ಥ್ಯಾಂಕ್ ಯು ಫಾರ್ ಬೀಂಗ್ ಸೋ ಸ್ಪೋರ್ಟಿವ್ ಟು ಡಾನ್ಸ್ ವಿತ್ ದೆಮ್ ಥ್ಯಾಂಕ್ ಯು ಕಂಗ್ರ್ಯಾಚುಲೇಷನ್ಸ್ ಒನ್ಸ್ ಅಗೇನ್ ರಮ್ಯಾ ರೋಹಿತ್ ಅಂಡ್ ದ ಹೋಲ್ ಟೀಮ್ ವೆಲ್ ಡನ್ ಗೈಸ್ ವೆಲ್ ಡನ್ ಓಕೆ ಎಂಕಲ್ ಏಪಲ ಪನ್ಪ ಡಾನ್ಸ್ ಮಮ್ಮಿ ಡಾನ್ಸ್ ವೇದಿಕೆ ಪಂಡ ಇಟ್ ಈಸ್ ಅನ್ ಇಮೋಷನಲ್ ಜರ್ನಿ ಅವು ಡಾನ್ಸ್ ಬೊಕ್ಕ ಒಂಜಿ ಟ್ಯಾಲೆಂಟ್ಗೆ ಮಾತ್ರ ಇಪ್ಪುನಂಚಿನ ವೇದಿಕೆ ಅತ್ತು ಪೊಣ್ಣು ಬಾಲೆ ಮದ್ಮೆ ಪೋಯ್ ಬೊಕ್ಕ ದಾಲ ಸಾಧನೆ ಮಲ್ಪರ ಆಪುಜಿ ಪನ್ಪುನಂಚಿನ ಕಲ್ಪನೆ ಇಪ್ಪುನ ಏತೋ ಫ್ಯಾಮಿಲೀಸ್ಗೆ ಒಂಜಿ ಕೊರ್ಪುನಂಚಿನ ಅಪಾರ್ಚುನಿಟಿ ಒಂಜಿ ಕಲಾ ವೇದಿಕೆ ಆ ವೇದಿಕೆ ಸಪೋರ್ಟ್ ಮಲ್ಪುನಂಚಿನ ಬತ್ತಿನ ಫ್ಯಾಮಿಲಿ ನೀವು ಉಂಡು ಜೋರಾಯಿನ ತಾಟಿ ಇಂಚ ಇಲ್ಲದ ಸಪೋರ್ಟ್ ತಿಕ್ಕಿಂಡ ಪ್ರತಿ ಊರಿಲ ಸಾಧನೆ ಮಲ್ಪರೆ ಸಾಧ್ಯ ಪನ್ಪುನ ಏನು ಪ್ರೂವ್ ಮಲ್ದೇರು ಉಂದೆರ್ ತುಂಬ ನಾವು ಕಲಾ ವೇದಿಕೆ ಐಟ್ ಪಾತ್ರ ಪರಿಚಯ ಆತುಂಡು ಮೂಲು ಮಸ್ತ್ ಜನ ಉಳ್ಳೇರು ಒಂಜಿ ಪಾತ್ರ ಪರಿಚಯ ಪಂಡ ಎಂಕ್ಲೆಗ್ಲ ಖುಷಿ ಆಪುಂಡು ರಪ ಅಮ್ಮ ಏನಕ್ಕ ಅಣ್ಣ ಅತ್ತಿಗೆ ಓಕೆ ಸ್ಟಾರ್ಟ್ ಆಂಡ್ ಅಲ್ಪಡ್ದು ಅವು ಬಂತೀನಿ ಅಜ್ಜಿ ಮೋಕೆಡ್ ನೋಡು ನನ್ನ ಹಸ್ಬೆಂಡ್ ಅಪ್ಪ ಅಮ್ಮ ಅಕ್ಕ ಅಣ್ಣ ಬೊಕ್ಕ ಅತ್ತಿಗೆ ಓಕೆ ರೈಟ್ ನೈಸ್ ಥ್ಯಾಂಕ್ ಯು ಸೋ ಮಚ್ ಸಪೋರ್ಟ್ ಮಲ್ತಿನ ಮೈಕ್ ಒಂಚೂರು ಹಸ್ಬೆಂಡ್ ಗೊರ್ಬಾರೆ ಸರ್ ಪುದರ್ ಪ್ರದೀಪ್ ಸರ್ ಏಪಲ್ಲ ರಮ್ಯಾ ಪನ್ನಾಗ ರಮ್ಯಾ ಪ್ರದೀಪ್ ಪನ್ಲೆ ಅಂತ ಪನ್ಪುನು ದಾಯಗಂದು ಗೊತ್ತಾಪುಂಡು ದಾಯಪಣ ಆತ ಸಪೋರ್ಟ್ ಮಲ್ಪುನಾರು ಸೊ ಫ್ಯಾಮಿಲಿ ಸಪೋರ್ಟ್ ಬಲ್ತಂಡ ಅರ್ಧಂಶ ಕಾನ್ಫಿಡೆನ್ಸ್ ಐಡ್ದೆ ಬರ್ಪುಂಡು
ಅಂಚ ಅದಕ್ಕೆ ಪೂರ ಎಂಕಲ್ ಅಪ್ರಿಷಿಯೇಟ್ ಮಲ್ಪ ಆರು ಪಿಲಿ ಪಾಡ್ವಾರಂದು ಗೊತ್ತಿತ್ತಂಡೆ ಸರ್ ಇವ್ರಿಗೆ ಫಸ್ಟ್ ಗೊತ್ತಿಜ್ಜ ಅಂಡ್ ಬೊಕ್ಕ ಕಾನ್ಸೆಪ್ಟ್ ಒಂದು ಕೊರಿ ಬೊಕ್ಕ ಬೊಕ್ಕ ರೋಹಿತ್ ಸರ್ ಪಂಡೇರಿ ಈರ್ ಪಿಲಿ ನಲ್ದಾರೆ ಪಂಡ್ಲ ಇಜ್ಜಿ ಸರ್ ಸಾರಿ ನೆಕ್ಸ್ಟ್ ಟೈಮ್ ಪ್ರಾಕ್ಟೀಸ್ ಮಲ್ತವಲ್ಲ ಬಟ್ ಎನಿವೇಸ್ ಥ್ಯಾಂಕ್ ಯು ಸೋ ಮಚ್ ಸಪೋರ್ಟ್ ಮಲ್ತಿನೇಕ್ ಜೋರಾಯಿನ ತಾಟಿ ಫಾರ್ ದ ಹೋಲ್ ಫ್ಯಾಮಿಲಿ ಆ್ಯಂಡ್ ಕಂಗ್ರ್ಯಾಚುಲೇಷನ್ಸ್ ರಮ್ಯಾ ವೆಲ್ ಡನ್ ಸೊ ನೆಕ್ಸ್ಟ್ ರೌಂಡ್ ದಾದಾಪಣ್ಣ ಗೊತ್ತು ಜಿ ಬಟ್ ಇಡೇ ಮುಟ್ಟ ಎತ್ತಿನ ಹಿಡ್ದ ಹತ್ರ ಫಾರ್ ದ್ಯಾಟ್ ವಿ ಆರ್ ಗಿವಿಂಗ್ ಅ ಬಿಗ್ ಕಂಗ್ರ್ಯಾಚುಲೇಷನ್ಸ್ ಪಪ್ಪ ಅಮ್ಮಗ್ಲ ಕಂಗ್ರ್ಯಾಚುಲೇಷನ್ಸ್. This program is brought to you by Shashi Detergent Soap. Shashi Idalli Koleya Maatelli. Powered by Citadel Developers. Astra Group. Sadguru Ayurveda Gram Floor Soap. Cycle Pure Agarbatti. V2 Realty.